भगवते वासुदेवाय ओम नमो भगवते वासुदेवाय। ओम वासुदेवाय। नमो भगवते वासुदेवाय। ओम भगवते वासुदेव ओम नमो ओम नमो भगवते भगवते वासुदेवाय। वासुदेवाय। ओम नमो ओम भगवते भगवते वासुदेवाय। वासुदेवाय ओम ओम नमो नमो भगवते वासुदेवाय। वासुदेवाय। नारायण नमः नारायणं नमस्कृत्य नरं नरं चैव नरोत्तमम् नरं चैव नरोत्तमम् देवीं सरस्वतीं व्यासं देवीं सरस्वतीं व्यासं ततो जयमुदीरये ततो जयामुदीरये। नष्टभद्रेषु नष्टभद्रेषु नित्यं भागवत सेवया नित्यं भागवत सेवया। भगवति उत्तमा श्लोके भगवती उत्तमश्लोके भक्तिर्भवति नैष्टिकी भक्तिर्भवति नैष्ठिके। हरे हरे कृष्ण हरे प्रभु जी। कृष्ण हरे कृष्णವೇ ಮಾತರಿಗಳ ಶ್ರೀಮದ್ ಭಾಗವತಂ ಕ್ಲಾಸು ಬತ್ತನಂಚಿನ ಮಾತ ಭಗವದ್ಭಕ್ತರಿಗಳ ಹರೇ ಕೃಷ್ಣವೇ ಅಂಚನಮ ಅಷ್ಟಾದಶ ಪುರಾಣಲೆಡು ಸರ್ವಶ್ರೇಷ್ಠವಾಯಿನ ಪುರಾಣ ಪಂಡ ಶ್ರೀಮದ್ ಭಾಗವತಂ ಅಂಚದು ಇದು ನಮ್ಮ ತಿರಿಂಡ ಬೇತೆ ಓವೆಲ್ನ ತಿರಿಯೋಡು ಪಂಡ ಇಜು ದಯ ಪಂಡ ಕಲಿಯುಗದಕ್ಲೆಗ ಪೂರೆಲ್ಲ ಅಧ್ಯಯನ ಮನ್ಪೆರೆ ಸಾಧ್ಯ ಇಜ್ಜವೆ ಅಂಚದು ನಮ್ಮ ಈ ಭಾಗವತಂ ಯಾಪಲಕ್ಕೆ ನೋಡಿಗೆ ಡೈಲಿ ಅವೇ ಭಾಗವತಂ ಅವಲ ಮಾತಿರ್ಲಕ್ಕೆ ಏನಾರಲ್ಲ ಹಪ್ಪುಜ್ ಅದೇ ಪದ್ಮ ಪುರಾಣ ಪನ್ಪುಣು ಜನ್ಮ ಜನ್ಮಾಂತರೇ ತದಾ ಭಾಗವತಂ ಲಭೇತ್ ಅದೇ ಜನ್ಮ ಜನ್ಮಾಂತರದ ಪುಣ್ಯ ಭಾಗವತಕ್ಕೆ ಏನಾರ ಉಂಡದೆ ಅಂಚಿನ ಭಾಗ್ಯವಂತರಿಗೆ ಮಾತ್ರ ಈ ಭಾಗವತಕ್ಕೆ ನಾವು ಅವಕಾಶ ತಿಕ್ಕು ಅಂಚ ನಮ್ಮ ಈ 28ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ನಿರ್ವಹಣೆ ಅಂಜನೆ ಕಪಿಲನ ಉಪದೇಶ ಅವೇ ಅಂಜದ ಯಾನಿ ಕೂಡ ಸಮ್ಮರಿ ಮನ್ಪೆ ವಿಷಯನ ಪಂಡಿತ ಪಂಡ ಮುಲ್ಪ ತೆರಿಪಾವನ ವಿಷಯ ಇಂಚಿನ ಪಂಡ ಅಷ್ಟಾಂಗ ಯೋಗದ ಅಂಗಲೆ ವಿಶೇಷವಾದ ಈ ಅಧ್ಯಾಯಡವೆ ಅಂಜ ನಮ್ಮ ನೆಟ್ಟು ಬೊಕ್ಕ ಇಂದುಲ ಪನೆರೆತ್ತಂದಾದ ಪಂಡ ಪಂಡನೆತ್ತ ಕೊಂಚ ಕ್ವಶನ್ ಆನ್ಸರ್ ಅದೇ ಅಂಚದ ನೆಟ್ಟಿ ಎತ್ತು ಕ್ವಶನ್ಗೆ ಏನು ಬೇರು ಪಂಡ ನಮ್ಮ ತೂತು ಜವೆ ಅಂಚದ ಇಂಚಿನ ಆನಿತ ಪಣೊಂದು ಪೋಂಡ ದಾದ ಪುಂಡು ಈ ವಿಷಯ ಅರ್ಥ ಆಪುಚಿ ಅದೇ ದಾದ ಉಂಡು ನಂಚದ ಇನ್ನು ಕೆಲವು ವಿಷಯ ನೆತ್ತ ರಿಲೇಟೆಡ್ ಆದ ಯಾ ಮಾತರಿಗಳ ತೆರಿಪಾವೆ ಪನ್ನೆರ ಟ್ರೈ ಮನ್ಪೆ ಅಂಚದ ಮಸ್ತ್ ವಿಷಯ ಉಂಡು ನಮ್ಮ ಕಲ್ಪರೆ ಪಂಡ ಈ ಭಾಗವತ ಮಡು ಪಂಡ ಮೈನಾದ ನಮಕ್ ಕಪಿಲ ಭಗವಂತನ ಉಪದೇಶ ಅದೇ ಸ್ಟಾರ್ಟ್ ಆಪುನೆ ಏತನೇ ಅಧ್ಯಾಯದ್ದು ಅವರ ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲಿ ಕಪಿಲ ಭಗವಂತ ಉಪದೇಶ ಕೊರ್ರೆ ಏತನೇ ಅಧ್ಯಾಯದ ಸ್ಟಾರ್ಟ್ ಮನ್ಪೇರು ಭಾಗವತ ಮಡು ಡೈಲಿ ಪಂತನ್ ರಿಪೀಟ್ ಪಂತನ್ ಮಾತಿರಿಗ್ಲತೆ ಓಡೆ ಮುಟ್ಟ ಅಂದ್ಲ ಪಂತನ್ ಅತೆ ಏರ್ ಪನ್ ಪರ್ತುಕ ಹರೇ ಕೃಷ್ಣ 25 ವೆರಿ ಗುಡ್ ಮಾಲತಿ ಶೆಟ್ಟಿ ಮಾತಾಜಿ ಆಶಾ ಮಾತಾ ಜೊತೆ ವೆರಿ ಗುಡ್ ಅವೇ ಎಸ್ ಅದೇ ಅಂಚದ 25th ಅದೇ ಅಂಚದ ಎಟ್ ಮಸ್ತ್ ವಿಷಯ ನಮ್ಮ ಕಲ್ಪೆರ ಉಂಡು ನೆಕ್ ಸಾಂಖ್ಯ ಯೋಗನೆ ಪನ್ಪೆರ ಸಾಂಖ್ಯ ಶಾಸ್ತ್ರ ಪಂಡ ಪ್ರಸಿದ್ಧವಾಯಿನ ನೆಟ್ ಒಟ್ಟಾದು ಟೋಟಲ್ ಆದು ಉಂಡತೆ ದೇವಹೂತಿ 7 ಕ್ವಶನ್ ಕೇನ್ಬೇರು ಅವೇ 7 ಕ್ವಶನ್ ಅವು ನೆಕ್ಸ್ಟ್ ಚರ್ಚೆ ಮಾಡ್ಬೇಕು ಐಕ್ ದುಂಬು ಒಂಜಿ ವಿಷಯ ಪನೆರ ಉಂಡು
ಪಂಡ ನಿಜವಾದ್ಲ ಭಾಗವತಂ ಸ್ಟಾರ್ಟ್ ಆಪುನೆ ಉಲ್ಪರ್ದ್ ಪಂಡ ಮೂಜಿನೆ ಸ್ಕಂದರ್ದವೆ ಮೂಜಿನೆ ಸ್ಕಂದರ್ದು ದಾದೆ ಸ್ಟಾರ್ಟ್ ಆಪುಂಡು ಶ್ರೀಮದ್ ಭಾಗವತಂ ಸ್ಟಾರ್ಟ್ ಆಪುಂಡು ಅಂಚೊಂದು ಮಸ್ತ್ ಇಂಪಾರ್ಟೆಂಟ್ ನೆಟ್ ಈತ ರಹಸ್ಯವಾಯಿನ ವಿಷಯ ಪಂತರ್ ಪಂಡಂದು ಅಂಚೆನೆ ನಮಕ್ ಅರ್ಥ ಆಪುಜವೆ ಐಕ್ಕೋಸ್ಕರ ಮಾತೆಲ್ಲ ಕೆಲವು ವಿಷಯ ರಿಪೀಟ್ ಮನ್ಪುನವೆ ತೆರಿಪಾವನ ದಾಯಪಂಡ ಮೈಂಡ್ ಸೆಟ್ ಆವಡತೆ ಬೊಕ್ಕ ಅಂಡ ಓದು ನಗಾಲ್ನ ಚೂರು ಅರ್ಥ ಅವು ಈಜಿನ ಸೀದಾ ದೆತ್ತು ತೂಂಡ ದಾಲ ಮಂಡೆಗೆ ಪೋಪುಜಿ ದಾದ ಪನೊಂದು ದಾದಾವೊಂದು ಉಂಡದೆ ಫಸ್ಟ್ ಅಧ್ಯಾಯ ಕ್ಲಾಸ್ಗೆ ಬರಂದೆ ಓಪನ್ ಮಂತ್ನಾಗ್ಲೇ ಗೊತ್ತುಪ್ಪು ಅದೇ ಆಜಿ ಕ್ವಶನ್ ಎಂಚಿನ ಅಂದ್ರೆ ಗೊತ್ತಾಪುಜಿ ಅವೇ ಅದಕ್ಕೋಸ್ಕರ ಕ್ಲಾಸ್ಗೆ ಬರ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ಕೇನುನ ಮಸ್ತ್ ಇಂಪಾರ್ಟೆಂಟ್ ಐಗೆ ಲೈವ್ಲ ಪಾಡ್ನೆ ಕೆಲವರು ಮಿಸ್ ಆಯ್ರೆ ಬಲ್ಲಿಂದವೆ ಅಂಚದು ಕ್ಲಾಸ್ ಬರ್ಡು ಬೊಕ್ಕ ಅವು ದಾದಾಪುಂಡು ಅಂಚೆನೆ ಇರ್ತದ ಅವು ಅಂಚೆನೆ ಬಾಕಿ ಆಪುಂಡು ಬೊಕ್ಕ ಆಪುನ್ನೆ ಇಜ್ಜವು ನಮಕ್ಕವೆ ಕ್ಲಾಸ್ ಮಾತೆರ್ಲ ಬರೋಡು ಅವೇ ಡೈಲಿ ಭಾಗವತಂ ಕ್ಲಾಸ್ ಮಿಸ್ ಮನ್ಪೇರ್ನೆ ಇಚ್ಚಿ ಅವೇ ದಾಯಪಣ ಶಾಸ್ತ್ರಡೆ ಪಂತೇರ್ ಅದೇ ದೇವರೇ ಪಂತೇರ್ ಮುರನೆ ಪೂರ ತೋಜೆ ಸ್ಕಂದ ಪುರಾಣಡು ಭಗವಂತನೇ ಪಂಪೇರ್ ಬ್ರಹ್ಮಾಜಿ ಅವೇ ಏರೋ ಡೈಲಿ ಭಾಗವತಂ ಕೇನ್ವೇರು ಅಂಚಿನಕ್ಲಿಂಗ ಮಸ್ತ್ ಇಷ್ಟ ಆಪೇರು ಅದೇ ಭಗವಂತನೇ ಬ್ರಹ್ಮಾಜಿಗೆ ಪನ್ನ ಪಾತೆರ ಅದೇ ನಮ್ಮ ಮಾತೆಲ್ಲ ಕೇಂದ ಇದೇನು ಹರೇ ಕೃಷ್ಣ ಅಂಚದು ಇತ್ತೇನೋರ ಸಮ್ಮರಿ ಮಂತದ ಬೊಕ್ಕ ಕೆಲವು ವಿಷಯ ಉಂಡು ಐನು ತೆರಿಪಾಯ ಬರ್ಚಿ ಈಜಿನ ದುಂಬೆ ಅನ್ಪಂಡದ್ ಬಿಡ್ಪಾವೆ ಈ ವಿಷಯನ ಪಂಡ ಇತ್ತೆ ನಮ್ಮ ಏತನೇ ಅಧ್ಯಯಡುಲ್ಲ ಅದು ಮಾತೆರೆಗಳ ಗೊತ್ತು ಬೋಡವೆ ಮಾತೆಲ್ಲ ಅರ್ಥ ಮಂತೊಂದು ಕಲ್ಪೋಡು ಪಂಡ ಭಾಗವತಂ ಕೇನ್ನ ಪಂಡ ನಮ್ಮ ಶ್ರದ್ಧಾ ಭಕ್ತಿಡ್ ಕೇನೋಡು ಅಪಗ ಆಯ್ತಾ ರಹಸ್ಯ ಇಂಚಿನ ಅಂದ್ ನಮಕ್ ಅರ್ಥ ಆಪಣಂಚದ ಈಗ ದುಂಡು ನಮ್ಮ ಇನ್ನಿತ ಕ್ಲಾಸ್ ತೆರಿಯೋನ್ಗ ಸ್ವಯಂಭೂ ಮನುನ ಡೈನೆಸ್ಟಿ ವಂಶ ಅದೇ ಆರ್ನ ವಂಶ ಎಂಚ ಅಭಿವೃದ್ಧಿ ಆಪುನು ಅಂಚದ ಭಾಗವತಮ್ಮೋಡು ಅವೇ ಮೈನ್ ವಿಷಯ ಸ್ಟಾರ್ಟ್ ಆಪುನೆ ಪಂಡ ಇದನ್ ಪನ್ಪೇರು ನಮಕ್ ಇತೆ ಭಾಗವತಂ ಸ್ಟಾರ್ಟ್ ಆಪುನೆ ಮೂಜಿನೆ ಸ್ಕಂದ ಅವೇ ಮೂಜಿನೆ ಸ್ಕಂದದ ಸುರುತ 4 ಅಧ್ಯಾಯ ನಮಕ್ ಪಂಡ ವಿದುರ ಬೊಕ್ಕ ಉದ್ಧವನ ಸಂಭಾಷಣೆ ತಿಕ್ಕೊಂಡು ಅದೇ ಅಂಚದು ವಿದುರದಾದ ಮನ್ಪೇರು ತೀರ್ಥಯಾತ್ರೆಗೊಂದು ಪೋಪೇರು ಅದೇ ಅಲ್ಪಾರು ನಾನಾ ಜಾಗೆ ಭೇಟಿಯಾದ ಕುಡೊಂಜಿ ಜಾಗೆಡ್ ಆರು ಉದ್ಧವನ್ ತಿಕ್ವೇರು ಅಂಚದು ಉದ್ಧವಡ ಕೇಂದು ತೆರಿಯೋಡೊಂದು ಮಸ್ತ್ ಇಷ್ಟ ಒಪ್ಪುಂಡು ಅಂಚದು ಉದ್ಧವ ವಿದುರ ನಡೆದ ಪ್ರಾಯಡ್ಲ ಇಲ್ಲ ಅಂಚದಾರು ಅಂತ ಎಂದು ಮಂತೇರು ಪಂಡ ಯಾನು ಎಂಕ್ ಕೃಷ್ಣ ಬೇತೆ ಪಂಡ ಸೇವೆ ಪಂತೇರು ಪಂಡ ಯಾನಿತ್ತೆ ಇಡೆ ಪೋಡಿಗೆ ಪಂಡ ಹಿಮಾಲಯ ಅದೇ ಅವಳೊಂಜಿ ಜಾಗೆ ಉಂಡು ಅಂಚದು ಅಲ್ಪ ಪೋದು ಪಂಡ ಅಲ್ಪದ ಋಷಿ ಮುನಿನ ಅಕ್ಲೆಗ್ ಮಾತ ಭಗವಂತನ ಕೆಲವು ಸಂದೇಶನ ಕಲಾಪ ಪನ್ಪುನೊಂಜಿ ಗ್ರಾಮ ಅಂಚದು ಅಲ್ಪ ಪೋದು ಭಗವಂತನ ಉಪದೇಶನ ಅಕ್ಲೆಗ್ ಮಾತ ತೆರಿಪಾವಡೊಂದು ಪಂತೇರೊಂದು ಪಂಡ ವಿದುರಗ ಉದ್ದವಡ ಕೇಂದ್ರ ತೆರಿಯೋಡೊಂದು ಇತ್ತು ಆಂಡಲ ವಿದುರ ಪನ್ಪೇರು ಒಂದು ಉದ್ದವ ಪನ್ಪೇರು ವಿದುರಗ ಪಂಡ ಇರೇಗ ಉಪದೇಶ ಮನ್ಪೆರೆಂದೆ ಮುಲ್ಪನೆ ಕೈತಲು ಹರಿದ್ವಾರಡು ಏರುಲ್ಲೇರು ಮೈತ್ರಿ ಏರುಲ್ಲೇರು ಇರ್ ಆರ್ನಾಡೆ ಪೋಲೆ ಕೃಷ್ಣನ ಪಂಡ ಎಂಕ್ ಭಗವಂತ ಎಂಚಿನ ಸಂದೇಶ ಕೊಡ್ದಿತ್ರೈನ ಮೈತ್ರಿ ಏರ್ಲ ಕೇಂದಿರನು ಅರೆಗ್ಲ ಈ ವಿಷಯ ಗೊತ್ತು ಅಂಚದ ಆರು ಅಲ್ಪ ಕಾತೊಂದುಲ್ಲೇರು ಇರ್ ಆಡ ಪೋದು ಈ ವಿಷಯ ತೆರಿಯೋನ್ಲೆ ಅಂತ ಪನ್ಪೇರು ಅಂಚದ 5ನೇ ಅಧ್ಯಾಯದ ಬೊಕ್ಕ ಮೂಜಿನೆ ಸ್ಕಂದದವೆ 5ನೇ ಅಧ್ಯಾಯದ ಅವು ಸ್ಟಾರ್ಟ್ ಆಪುನು ಅಂಚಂದು ಪೂರ ವಿದುರ ಮೈತ್ರೇಯರ್ನ ಸಂಭಾಷಣೆಡ್ ನಮಕ್ ಈ ರಹಸ್ಯ ಪೂರ ಗೊತ್ತಾಪುನೆ ಅವೇ ರಡ್ಜಂತ ಚರ್ಚೆ ಅಂಚದು ವಿದುರ ಪಂಡ ಆತ್ತೊಂಜಿ ಶ್ರೇಷ್ಠವಾಯಿನ ಭಕ್ತರು ಅವೇ ವಿದುರಸ್ಯ ಅಮಲಾತ್ಮನಃ ಭಾಗವತನೇ ಪನ್ಪು ಪಂಡ ಪ್ಯೂರ್ ಹಾರ್ಟೆಡ್ ಪರ್ಸನ್ಗೆ ಅದೇ ಅರ್ನ ಉಪದೇಶ ಅಂಚೆನೆ ಅದೇ ಅವನ ನೀತಿ ಮತಕ್ಕೆ ಏನ್ ಬಾ ಅದೇ ಏತ್ ಪವರ್ಫುಲ್ ಉಂಡು ಅದೇ ಒಂಜೊಂಜೆ ಶ್ಲೋಕಲ ಬುಡ್ಪು ಲೆಕ್ಕನೆ ಇಜ್ಜಿ ಪಣ ಆತು ಪಣ ಅವು ಶ್ರದ್ಧಾ ಭಕ್ತಿಡ್ಕೆ ಏನ್ ಹಾಕ್ಲಿಗೆ ಆ ವಿಷಯ ಮಾತ ಅರ್ಥ ಆಪನೆ ಅಂಚದ ಸುಮಾರು ವಿಷಯ ಬರ್ಪುಂಡು ಸೃಷ್ಟಿದ ಬಗ್ಗೆ ಮತ್ತೆ ಪನ್ನೊಂದು ಪೋಪೇರು ಮೈತ್ರೇಯಡ ಕೆಲವು ಕ್ವಶನ್ಗೆ ಏನ್ ಬೇರು ಅದೇ ವಿದುರಕ್ಕೆ ಏನ್ ಬೇರು ಪೂರ ಆನ್ಸರ್ ಮಂತೊಂದು ಪೋಪೇರು ಅಂಚದ 11ನೇ ಅಧ್ಯಾಯ ಟೈಮದ ಬಗ್ಗೆ ಉಪ್ಪುಂಡು ಟೈಮ್ ಇಂಚ ವಿಭಾಗ ಆಪುಂಡು ಅಂಚದ 16ನೇ ಅಧ್ಯಾಯ ದ ಪುದರೆ ಪಂಡ ಕುಮಾರೇರ ಅಂಚೆನೆ ಬಾಕಿ ದಕ್ಲ ಸೃಷ್ಟಿ ಅದೇ ಪಂಡ ಫಸ್ಟ್ ಬ್ರಹ್ಮಾಜಿ ಅಜ್ಞಾನ ಸೃಷ್ಟಿ ಮನ್ಪೇರು
ಅಜ್ಞಾನ ಸೃಷ್ಟಿ ಮಂತನೆ ಇರ್ಬೇಕಾರೆಗ ಬರೀ ಬೇಜಾರು ಹಾಪುಂಡು ದಯಪಂಡ ಅಜ್ಞಾನ ದಾದ ಕೊರ್ಪುಂಡು ಮಾತೆರೆಗ್ಲ ಚಾಟ್ ಬಾಕ್ಸ್ ಆನ್ಸರ್ ಮನ್ಪೆಲ್ಲ ಮಾತೆಲ್ಲ ಗೊತ್ತುಕೊಡು ಅದೇ ಅದೇ ನಿಕ್ಲೆಗ ಅರ್ಥ ಆಗಿ ನಾನು ಪನೊಂದು ಪೋಂದುಲ್ಲೆ ಅದೇ ನಿಕ್ಲ ಅಂಡ ಚೂರಾನ ಉಲಾಯಿ ಪೋಂದು ನಾನು ತೂವಡ ಹಾಪುಂಡತೆ ಅದೇ ಹರೇ ಕೃಷ್ಣ ದುಃಖ ಅದೇ ಅಜ್ಞಾನದ ಮೈನ್ ಕಾರಣ ದುಃಖ ಅಂಜದ್ ಬ್ರಹ್ಮಾಜಿ ಪನ್ಪೆರ್ ದೃಷ್ಟ್ವಾ ಪಾಪಿಯಸಿ ಸೃಷ್ಟಿಂ ಅದೇ ಅಂಜದ್ ಅಜ್ಞಾನ ಮಾತೆರೆಗ್ಲ ದುಃಖ ಕೊರ್ಪುಣುಂದು ಬ್ರಹ್ಮಾಜಿ ಅರ್ನ ಜ್ಞಾನದ ಶಕ್ತಿರ್ದು 4 ಕುಮಾರರನ್ನು ಸೃಷ್ಟಿ ಮನ್ಪೇರು ಸನಕ ಸನಾತನ ಸನಂದನ ಸನತ್ ಕುಮಾರ ಎಂಕ್ಲಿ ಭಗವಂತನ ಜ್ಞಾನ ಶಕ್ತಿದ ಅವತಾರ पण ಅತ್ತು ನಾಲೆಜ್ ಉಂಡು ಅಕ್ಲೆ ತುಲೆ ಅಕ್ಲು ಪ್ರಾಯ ಮಸ್ತಾತನ್ ಆಂಡಲ ಅಕ್ಲು ಜೋಕ್ ಲೆಕ್ಕ ತೋಜುವೆರು 5 ವರ್ಷದ ಜೋಕ್ ಲೆಕ್ಕ ಅವೇ ಕುಮಾರೇರು ಅಂಚೆ ಬೊಕ್ಕ ಬೇತೆ ಬೇತೆ ಸುಮಾರು ಸೃಷ್ಟಿ ಆಪುಂಡು 12ನೇ ಅಧ್ಯಾಯ ತುಂಡು ಅವು ಗೊತ್ತಾಪುಂಡು ಶಿವಜಿ ಆಕ್ಲು ಮೆಕ್ಲು ಋಷಿನಕ್ಲು 10 ಋಷಿನಕ್ಲು ಬೊಕ್ಕ ವಾಕ್ ಪಂಡ ಸರಸ್ವತಿ ಅದೇ 6ನ ಸೃಷ್ಟಿ ಆಪುಂಡು ಬೊಕ್ಕ ಬ್ರಹ್ಮಾಜಿ ಇಂದು ಆಪೆ ರೈಟ್ ಕೆಲವು ಸುಮಾರು ಡಿಸ್ಕಷನ್ ಉಂಡು ಅನ್ನ ಇನ್ನು ಮುಲ್ಪ ಜಸ್ಟ್ ನೆನಪಾರೆ ಒಂಜಿ ಎಂಚಿಂಚಿನ ವಿಷಯ ಉಂಡು ಅನ್ನ ಪನ್ನಗಲ ಚೂರು ಕೆಲವರೆ ನೆನಪಾಪು ನೈಕೋಸ್ಕರ ಪನ್ಪುನೆ ಅಂಚ ಲಾಸ್ಟ್ ಅಧ್ಯಾಯ ಬ್ರಹ್ಮಾಜಿ ದಾದ ಪನ್ಪೇರು ಪಂಡ ಒಂಜಿ ಕಂಡನಿ ಬೊಡಿದಿನ ಸೃಷ್ಟಿ ಮನ್ಪೇರು ಅವೇ ಸ್ವಯಂಭೂಮನು ಶತರೂಪ ಅಕ್ಲ ಕಂಡನಿ ಬೊಡಿದೇವೆ ಅಣ್ಣ ಮಿಗ್ದೆತ್ತು ಬ್ರಹ್ಮಾಜಿ ಫಸ್ಟ್ ಸೃಷ್ಟಿ ಮಂತನ ಕಂಡನಿ ಬೊಡಿದಿ ಪಂಡ ಮೈಥುನದ ವಿಧಾನದ ಸೃಷ್ಟಿ ಪ್ರಾರಂಭ ಆಯ್ನೆ ಅಲ್ಪರ್ತು ಪತಿ ಪತ್ನಿಯರ್ನ ಸಂಗಡ್ತು ಸೃಷ್ಟಿ ಪ್ರಾರಂಭ ಆಯ್ನೆ ಐಡ್ತು ಐಕ್ ದುಂಬಿ ಜಾನ್ ಪಂಡ ಇದು ದುಂಬು ಋಷಿನಕ್ಲು ಬೇತೆ ಬೇತೆ ತರಿಕಡ ಮಾನಸ ಸೃಷ್ಟಿ ಇಂಚಿನ ಕೆಲವು ಸೃಷ್ಟಿನ ಮಂತೊಂತಾರು ಅವೇ ಅಂಚದ ಅಲ್ಪರ ಸ್ಟಾರ್ಟ್ ಅಂಡು ಐದು ಬೊಕ್ಕ ಬೇತೆ ಬೇತೆ ಕಥೆ ಬರ್ಪುಂಡು ಅದೇ ವರಹ ಅವತಾರದ ಅದೇ ಒಂದು ಹಿರಣ್ಯಾಕ್ಷ ಎಂಚ ಪುಟ್ಟುವೆರು ಅದೇ ಆ ವಿಷಯ ಪೂರ ಸುಮಾರು ಚರ್ಚೆ ನಡಪುಂಡು ಬೊಕ್ಕ ವೈಕುಂಠದ ವರ್ಣನೆ ಬರ್ಪುಂಡು 3ನೇ ಸ್ಕಂದದ 15ನೇ ಅಧ್ಯಾಯ ವೈಕುಂಠ ಲೋಕದ ವರ್ಣನೆ ಅದೇ ವೈಕುಂಠ ಲೋಕ ಎಂಚ ಒಪ್ಪುಂಡು ಅಲ್ಪದ ಫ್ಲವರ್ ಎಂಚಿನ ಅಲ್ಪದ ಪಕ್ಕಿಲ ಎಂಚಿನ ಅಲ್ಪದ ಪ್ರಾಣಿಲ ಎಂಚಿನ ಸುಮಾರು ವಿಷಯ ಅವೇ ಭಾಗವತ ಮಾಡಿ ಬರ್ಪುಂಡು ಅಂಚೆನೆ ಬಾಕಿಲ ಸುಮಾರು ವಿಷಯ ಪನೊಂದು ಪೋಪೇರು ಬೊಕ್ಕ ಲಾಸ್ಟ್ ಇರುವನೇ ಅಧ್ಯಾಯ ಲಾಸ್ಟ್ ಅವೇನೆ ಪನ್ಪೇರು ಸ್ವಯಂಭೂಮನು ಶತರೂಪನ ವಿಷಯ ಪಂಡ ಅಕ್ಲೇನು ಸೃಷ್ಟಿ ಮಂತ್ರ ಕೂಡ ಇಟ್ ಪನ್ಪೇರು ಪಂಡದ ಅಕ್ಕಲ ವಂಶ ಎಂಚ ದುಂಬು ಪೋಂಡು ಅವೇ ಅಂಚೆ ಸ್ವಯಂಭೂಮನುನ ಪಂಡ ಸ್ವಯಂಭೂಮನು ಶತರೂಪಗ 8 ಜನ ಜೋಕ್ಲು 5 ಜನ ಅವೇ ಮಾತೆರೆ ಗೊತ್ತುಬೋಡು ಮುಲ್ಪ ಸ್ಲೈಡರ್ ಪಾಡ್ದನ್ ಮೂಜಿ ಮಾತೆರೆಗಳ ಬಾಯ್ ಹಟ್ಟು ಬೋಡವೆ ಈ ಸ್ಲೈಡ್ ಪೂರ ಮನ್ಪುಂದಾಯೆ ಅದೇ ಈತ ಟೈಮ್ ಸ್ಪೆಂಡ್ ಮಂತದ ಈತ ಡಿಸೈನ್ ಮತ ಮಂತದೆ ಕಲ್ಪರೆ ಅವೇ ಮಾತೆಲ್ಲ ಕಲ್ಪೋಡು ಪಂಡ ಈತನ ಕ್ಲಾಸ್ ಬತ್ತನ ಉಂಡತೆ ಈಸಿ ಬಂಗನೆ ಪನ್ಪತೆ ಈಗಲೂ ಓದುದಿಲ್ಲ ಈತ ಕಲ್ಪರೆ ಇಜ್ಜಿ ದುಂಬೆ ಪನ್ಪೆನ್ ಅವೇ ಕ್ಲಾಸ್ ಬತ್ತಂಡ ಈಸಿ ಆದ ಕಲ್ಪೋಲೆ ಅಂಚದ ಸ್ವಯಂಭೂಮನು ಶತರೂಪಗ 3 ಜನ ಪುಂಜೋಕ್ಲು ಒಂದು 3 ಜನ ಪುಂಜೋಕ್ಲು 2 ಜನ ಅಂಜೋಕ್ಲು ಅಂಚದ ಫಸ್ಟ್ ದಾರ ದೇವಹೂತಿ ಸೆಕೆಂಡ್ ದಾರ ಆಕೂತಿ 3ನೇದ ಪ್ರಸೂತಿ ಬೊಕ್ಕ 2 ಅಂಜೋಕ್ಲು ಉತ್ತಾನ ಪಾದ ಬೊಕ್ಕ ಪ್ರಿಯವ್ರತ ಅವೇ ಅಂಚಂದು 5 ಜನ ಜೋಕ್ಲು ಅವೇ ಮಾತೆರೆಗ್ಲ ಗೊತ್ತುಬೋಡು 3 ಪುಂಜೋಕ್ಲು 2 ಜನ ಅಂಜೋಕ್ಲು ಅವೇ ಅಂಜದೇನು ಆಯ್ತು ಒಂಜಿ ನುಕೊರ್ಪೆ ಪಕ್ಷಿ ನೋಟ ಪಂಡ ಮಿಕ್ಲ ಮತ್ತ ಸ್ಟೋರಿ ನವ ನೆಕ್ಸ್ಟ್ ಇತ್ತ ಕಲ್ಪೆರೋಲ್ಲ ಅವೇ ಅಂಚದ ಐಟು ದೇವಹೂತಿನ ಕರ್ದಮ ಪನ್ಪುನ ಪ್ರಜಾಪತಿ ಕೊಡ್ದು ಮದುವೆ ಮನ್ಪೇರು ಅವೇ ಕರ್ದಮ ಪನ್ಪುನ ಪ್ರಜಾಪತಿ ಕೊಡ್ದು ಮದುವೆ ಮನ್ಪೇರು ಪಂಡಾರು ಬ್ರಹ್ಮಾಜಿನ ನೆರೆಲರ್ದು ಪುಟ್ಟುನಾರು ಅಂಚದ ನಮಕ್ ಈ ಪಂಡ ಮೇರ್ನ ಕತೆ ಈ ದೇವಹೂತಿ ಬೊಕ್ಕ ನ ಕತೆ ನಮಕ್ ಓಲ್ ತಿಕ್ಕೊಂಡು ಒಂದು 3ನೇ ಸ್ಕಂದದ 21ನೇ ಅಧ್ಯಾಯದ್ದು 33 ಮುಟ್ಟುಂಡು ಬೊಕ್ಕ 4ನೇ ಸ್ಕಂದದ ಫಸ್ಟ್ ಅಧ್ಯಾಯ ಅಂತ ತಿಕ್ಕೊಂಡು ಅವೇ ಈ ವಿಷಯದ ಬಗ್ಗೆ ಅಂಚದ ಇಡೀ ಮುಟ್ಟ ದೇವಹೂತಿ ನ ಕತೆ ನಮ್ಮ ತೂಪ ಅಂಚದ ಐಟ್ ನಮ್ಮ ಇತ್ತೆ ಆಲ್ರೆಡಿ ಕವರ್ ಮಂದ ದಾದಪಂಡ ಸುರುತ 4 ಅಧ್ಯಾಯ ಅದೇ ಪಂಡಿತ್ತೆ 21 22 23 24 ಇಂದು ದೇವಹೂತಿ ಬೊಕ್ಕ
ಒಂದು ಏರ್ಪಂಡ ಅರ್ನ ಬೇರ್ ದೇವಹುತಿಲ ಬೊಕ್ಕ ದೇವಹುತಿ ಏರ್ ಕರ್ದಮ ಅದೇ ಅಂಜದ ದೇವಹುತಿನ ಸ್ವಯಂಭು ಮನು ದಾದ ಮನ್ಪೇರು ಕರ್ದಮ ಪನ್ಪುನ ಪ್ರಜಾಪತಿ ಕೊರ್ದು ಮದುವೆ ಮನ್ಪೇರು ಅಂಚದ ಅಕ್ಕಲ್ನ ಗೃಹಸ್ಥ ಜೀವನ ಅದೇ ಈ 4 ಅಧ್ಯಾಯ 21 22 23 24 ಅಧ್ಯಾಯ ಅಕ್ಕನ ಗೃಹಸ್ಥ ಜೀವನದ ಬಗ್ಗೆನೇ ಪನ್ಪುನು ಅಂಚದ ಐಟು ಸುಮಾರು ಸ್ಟೋರಿ ತುಪ್ಪ ಸುರುಕು ಏತು ಪೊಂಜೋಕ್ಲಾಪೇರು ದೇವಹೂತಿ ಬೊಕ್ಕ ಕರ್ದಮಗು ಪಲ್ಲೆ ಚಾಟ್ ಬಾಕ್ಸುಡು ಹರೇ ಕೃಷ್ಣ ಏತು ಓರ್ಂಬ ಅದೇ ಏರ್ನ ಆನ್ಸರ್ ಬರ್ತಂದು ಬೊಕ್ಕ ಹರ್ಷಿತಾ ಮಾತಾಜಿ ವೆರಿ ಗುಡ್ ಬಬಿತಾ ಮಾತಾಜಿ ಪಂಡೇರ್ ಅವೇ ಓರ್ಂಬ ಪೊಂಜೋಕ್ಲೆ ಹೆಚ್ಚಿನ ಭಕ್ತರು ಪಂಡೇರು ವೆರಿ ಗುಡ್ ಅವೇ ಓರ್ಂಬ ಪೊಂಜೋಕ್ಲ ಆಪೇರ ಆ ಓರ್ಂಬ ಪೊಂಜೋಕ್ಲೇನ ತುಕೆ ಆಂಡ ಎಲ್ಲೇ ಸ್ಲೈಡ್ ಹಿಡ್ದು ಮನ್ಪೇವೆ ಅಕ್ಲ ಪುದರ್ ಅಕ್ಲೆ ನೇರೆ ಕೊಡ್ದು ಮದುವೆ ಮಂತೇರತೆ ಅಪ್ಪ ಒಂಚೂರು ಅಲ್ಲ ನೆನಪೋರಿ ಉಂಡು ಈ ಜಿಂದ ಆಪುಜಿ ಅದೇ ಅಂಚದ ಅಕ್ಲೇನು ಒರ್ಂಬ ರಿಷಿನ ಅಕ್ಲೆ ಕೊಡ್ದು ಮದುವೆ ಮನ್ಪೇರು 10ನೇ ದಾದಿ ಏರ್ ಬರ್ಪೇರು ಕಪಿಲ ಭಗವಂತ ಬರ್ಪೇರು ಅವೇ ಭಗವಂತನೇ ಅವ ಆ್ಯಕ್ಚುಲಿ ಕರ್ದಮಗ ಭಗವಂತ ವರ ಕುಡ್ದಿತ್ತಾರೆ ದಾಯಪಂಡ ನಮ್ಮ ಮೂಜಿನ ಸ್ಕಂದದ 21ನೇ ಅಧ್ಯಾಯದ 15ನೇ ಶ್ಲೋಕ ತುಂಡ ಪಂಡ ಆರು ಭಗವಂತಡ ಕೇನ್ವೇರು ಪಂಡ ಆರು ಪಂಡ ಅರೆಗೊಂಜಿ ಮದಿಮೆಗೋಸ್ಕರ ಪಂಡ ಆರು ಏತ್ ಇಂದು ಮಂದೇರು ಅದೇ ಪಂಡ ಭಯಂಕರ ತಪಸ್ಸೆ ಮಂತೇರು ಪಂಡ ಅರೆಗ್ ಪಣ ಅಂಚಿನ ಸ್ತ್ರೀನೊಟ್ಟಿಗೆ ವಿವಾಹ ಆವಡಿತ್ತನು ಪಣ ಅರ್ನ ಗೃಹಸ್ಥ ಜೀವನನ ದುಂಬುಕೊನೇರು ಅವೇ ಅಂಜದು ಪಣ ಕಪಿಲ ಭಗವಂತನ ವಿಷಯ ಮಾತೆರೆಗ್ಲ ಕಲ್ಪೆರ್ಲ ತಿಕ್ಕೊಂಡು ಅದೇ ಅಂಚದು ದೇವೇಡನೆ ಕೇನುನಾರು ಅದೇ ಅಂಚದು ದೇವೇಡನೆ ಕೇನುನಾರು ಅದೇ ಇಂಕ ಅಂಚಿನ ಸ್ತ್ರೀನೊಟ್ಟಿಗೆ ವಿವಾಹ ಆವಡು ಇಂಚ ಬಾರಿ ಪೊಲೋ ಶ್ಲೋಕ ಬರ್ಪುಣೆ ಅನ್ನು ಪಂಡಿತೆ ಈ ಶ್ಲೋಕತೆ ನಾವು ತೂದಿತ್ತ ಅದೇ ರಿಪೀಟ್ ಮನ್ಪಾದನ್ ಮಾತೆರೆಗ್ಲ ತಥಾ ಸಚಾಹಂ ಪರಿವೋಡು ಕಾಮ ಸಮಾನಶೀಲಂ ಗೃಹಮೇಧ ಧೇನು ಅದೇ ಪಾರಿ ಪೊಲ್ಲುದ ಶ್ಲೋಕ ಈ ಒಂಜಿ ಲೈನ್ ಅಂತೂ ರಿಪೀಟ್ ಪಂತೇಳ ಕೆಲವರನ್ನ ಮಂಡೇಡ್ ಕುಲ್ಲುದುಪ್ಪು ಮತ್ತೆ ಧ್ಯಾನ ಕೊರದು ಕೇನಕ್ಲ ಮಂಡೇಡ್ ಕುಲ್ಲುದುಪ್ಪು ಬಾರಿ ಪೊಲ್ಲುಡ್ ಪಂಪೇರ ತಥಾ ಚಾಹಂ ಪರಿವೋಡು ಕಾಮಾನ್ ಸಮಾನಶೀಲಂ ಗೃಹಮೇಧ ಧೇನುಂ ಉಪೇಯಂ ಮೂಲಂ ಅಶೇಷ ಮೂಲಂ ದುರಾಶಯ ಕಾಮ ದುಘಾಗಿ ಪಸ್ಯ ಅಂಚದು therefore desiring to marry a girl of like disposition who may prove to be a veritable cow of plenary in my married life to satisfy my lustful desire, I too have sought the shelter of your lotus feet, which are the source of everything, for you are like a desired tree. ಬಾರಿ ಪೊಲ್ಲುದ ವಿಷಯ ಮುಲ್ಪೇರ್ ಪನ್ಪೇರ ಪ್ರಾರ್ಥನೆ ಮನ್ಪುನಂದು ಅದೇ ಕಪಿಲ ಭಗವಂತ ಒಂದು ಕರ್ದಮ ಪಣ ಭಗವಂತಡಕ್ಕೆ ಏನು ಪಣ ಇಂಕ ಅಂಚಿನ ಒಂಜಿ ಸ್ತ್ರೀನೊಟ್ಟಿಗೆ ಮದಿಮೆ ಆವಡು ಪಂಡ ಅಲ್ಲ ಸ್ವಭಾವ ಒಂಜಿ ಪೆತ್ತದ ಅಂಚೆನೆ ಅದೇ ಅಂಚದು ಪಂಡ ಎನ್ನ ಗೃಹಸ್ಥ ಜೀವನನ ನಿರ್ವಹಣೆ ಮನ್ಪೆರೆಗೋಸ್ಕರ ಅಂಚದು ಯಾನ ಎಡೆಯತು ಪ್ರೀತಿ ಮನ್ಪೆ ಐಡ್ದು ಲಾಲ್ ಜಾಸ್ತಿ ಪ್ರೀತಿ ಮನ್ಪುನ ಅವಡು ಅಂಚದು ಮುಖೇನ ಯಾಪಲ ಪಣ ಯಾನು ದೇವರ್ನ ಭಕ್ತಿಡ್ ನನ ಅತ್ ಯಾನು ದುಂಬು ಬರೋಡು ಅವೇ ಐಕೋಸ್ಕರ ಅಂಚಿನ ಇದೇನು ಕೇನ್ವೇರು ಅಂಚದು ಇದೇನು ಕೇಂದ್ರ ಭಗವಂತ ಬಾರಿ ಖುಷಿ ಆಪುಂಡು ಪಣ ಇಂಚಿನ ವ್ಯಕ್ತಿನೇ ಅಂತ ತೂತುಜಿನ್ ಒಂಜಿ ಸ್ತ್ರೀನ ಬಗ್ಗೆ ಈತ ಒಂಜಿ ರೆಸ್ಪೆಕ್ಟ್ ಉಂಡು ಬೊಕ್ಕ ಅಂಚಿನ ನಿಕ್ಕೋಸ್ಕರ ಈತ ತಪಸ್ಸೆ ಮಂದ ಅದೇ ಅಂಚದು ಯಾನು ನಿಕ್ಕಿ ಎನ್ನ ಸೈಡ್ ಹೊಡೆದು ಯಾನು ಒಂಜಿ ವರ ಕೊರ್ಪೆನ್ ಪನ್ಪೇರು ಯಾನು 10ನೇದಾಯಾದ ನಿನ್ನ ಮಗೆ ಅದೇ ಬರ್ಪೇನ್ ದೇವರು ಪನ್ಪೇರು ಅಪುರ ಈ ಅದೇಡು ಉಂಡವೆ ನೆಕ್ಸ್ಟ್ ಉಂಡು నేను పన్నే ಗೊತ್ತಾಯರೆಗೋಸ್ಕರ ಸುಮಾರು ವಿಷಯ ನಮ್ಮ ಕಲ್ಪರೆ ಅಂಚೆದು ಸುರುತ 4 ಅಧ್ಯಾಯ ಅಕ್ಲ ಗೃಹಸ್ಥ ಜೀವನದ ಬಗ್ಗೆ ನಮಗೆ ಗೊತ್ತಾಗ್ಬಿಡ ಹಿಡಿದು ಬೊಕ್ಕ ಸಾಂಖ್ಯ ಕಪಿಲ ಸಾಂಖ್ಯ ಸ್ಟಾರ್ಟ್ ಆಪುನೆ
25 33 ಮುಟ್ಟ ಅವೇ ಇತ ನಮ್ಮ ತೋಂದುಲ ಸಂಖ್ಯಾ ಅವೇ ಮಸ್ತ್ ರಹಸ್ಯವಾಯಿನ ವಿಷಯ ಇತ ನೆಕ್ಸ್ಟ್ ಬರ್ಪುಂಡು 21ನೇ ಶ್ಲೋಕಡ್ದನ್ನ ಪಂಡ ದೇವರನ ಇಂಚ ಚಿಂತನೆ ಮನ್ಪುನೆ ಸಂಚಿಂತಯೇ ಭಗವತಿ ಚರಣಾರವಿಂದಂ ಬಾರಿ ಪೊಲೋ ಶ್ಲೋಕ ಅನ್ಬೇಕಾವ್ ನಾವು ಪ್ರಾಕ್ಟೀಸ್ಲ ಮನ್ಪವೆ ಆ ಶ್ಲೋಕ ಮತ್ತ ಮಸ್ತ್ ಇಂಪಾರ್ಟೆಂಟ್ ಶ್ಲೋಕ ದೇವರನ ಇಂಚ ಧ್ಯಾನ ಮನ್ಪುಡು ಚಿಂತನೆ ಮನ್ಪುಡು ಇನ್ ಪೂರ ಪನೊಂದು ಪೋಪುಂಡು ಭಾಗವತಂ ಐದು ಬೊಕ್ಕ ಆಕೂತಿನ ಕತೆ 4ನೇ ಸ್ಕಂದದ 1ನೇ ಅಧ್ಯಾಯ ನಮ್ಮ ತೂಪ ಅಂಚನೆ ಪ್ರಸೂತಿನ ಕತೆ ಅಂಚದು ಈ ಒಂಜೇಟ್ ಆಲ್ಮೋಸ್ಟ್ ಹೆಚ್ಚಿನ ಕಲ ಬಗ್ಗೆ ಬರ್ಪುಣವೆ 4ನೇ ಸ್ಕಂದದ 1ನೇ ಅಧ್ಯಾಯ ಅಂಚದು ಒಂಜೆರ್ದು 7 ಮುಟ್ಟ ಅಂಚದು ಐಟು ಅವು ಕೆಲವು ವಿಷಯ ಬರ್ಪುಂಡು ದಕ್ಷ ಯಜ್ಞದ ಪ್ರಸೂತಿನ ಬೊಕ್ಕ ಐದು ಬೊಕ್ಕ ಉತ್ಥಾನ ಪಾದ ಪಂಡ ಧ್ರುವ ಮಹಾರಾಜ ಪೃಥು ಬರ್ಹಿಷತ್ ಬೊಕ್ಕ ಪ್ರಚೇತಾಸ್ ಅತೆ ಮತ ಬರ್ಪುಂಡು ಏನ್ ಮಾಡ್ದು ಬತ್ತನ 31 ಮುಟ್ಟ ಅವೇ ಅಕಲ ವಂಶ ಇಂಚ ದುಂಬು ಪೋಂಡು ಆ ವಿಷಯ ಪೂರ ಪನ್ಪೇರು ಉತ್ಥಾನ ಪಾದ ರಡ್ಡ ಅಂಜೋಕ್ಳು ಉತ್ಥಾನ ಪಾದ ಏರ್ಪಂಡ ಧ್ರುವ ಮಹಾರಾಜರ್ನ ಪೊಪ್ಪ ಅವೇ ಬೊಕ್ಕ ಪ್ರಿಯವ್ರತ ಅವೇ ಪ್ರಿಯವ್ರತ ಮಹಾರಾಜರ್ನ ಕಥೆಲ ಬರ್ಪುಂಡು ಪಂಡ ಆರ್ಲ ಅಂಚೆನೆ ದಾಲ ಬೊಡ್ಚಿಂದು ಪಂಡದು ಕುಲ್ಲೇರು ಐಕಾರೇನ್ ಬ್ರಹ್ಮಾಜಿ ಬತ್ತದ ಅರೆಡ ಮದುವೆ ಅನ್ಪವನೆ ಇಜ್ಜಿ ವಂಶನಿ ದುಂಬುಕೊನೋಡು ಆರು ಬೋಲ ಬೊಚ್ಚಿಂದು ಉಪ್ಪೇರು ಅಂಚದು ಬ್ರಹ್ಮಾಜಿ ಬತ್ತಾರಿಗೆ ಮದುವೆ ಅನ್ಪವನೆ ಪಂಡು ಅಡ ಅವೇ ಅಂಚದು ನಾಭಿ ಋಷಭ ದೇವಾತೆ ಅಕಲ ಮತ್ತ ಸ್ಟೋರಿ ಬೊಕ್ಕ ಒಂದು ಭರತ ಮಹಾರಾಜರ ಕತೆ ಬರ್ಪುಂಡು 5ನೇ ಸ್ಕಂದದ 7ನೇ ಅಧ್ಯಾಯದ ಸ್ಟಾರ್ಟ್ ಆಪುಂಡು ಬೊಕ್ಕ 15 ಮುಟ್ಟ ಅವಲ ಪೋಪುಂಡು ಬೊಕ್ಕ ಗಯ ಮಹಾರಾಜ ಗಯನೆಲ್ಲ ಕತೆ ಬರ್ಪುಂಡು ಆರ್ಲ ಶ್ರೇಷ್ಠವಾಯಿನ ರಾಜವೇ ಅಂಚದ ಮೇಕ್ಲ ಪೂರ ಕತೆ ನಮಕ್ ಈ ಭಾಗವತ ಮಾಡ್ತೇಕೊಂಡು ಮಸ್ತ್ ರಹಸ್ಯವಾಯಿನ ವಿಷಯ ಅಂಚಿನ ಪಣ ಇನ್ನು ನಮಕ್ ಆಯ್ತು ಕಲ್ಪೆರೆ ಮಸ್ತ್ ಉಂಟು ಮಸ್ತ್ ವಿಷಯ ಉಂಟು ಅಂಚಂದು ಪಂಡ ಇಡೆ ಮುಟ್ಟ ಅವೇ ಸ್ವಯಂಭೂಮನುನ ಜೋಕುಲೆನ ಅವೇ ಸ್ವಯಂಭೂಮನು ಶತರೂಪ ಕಂಡನಿ ಬೊಡಿದಿ ಅಕ್ಲೆಗೆ 5 ಜನ ಜೋಕ್ಲು ಈತ ನೆನಪುದಿಲ್ಲ ಅವೇ ಮಾತೆಲ್ಲ ಮೂಜಿ ಪೊಂಜೋಕ್ಲು ದೇವಹೂತಿ ಆಕೂತಿ ಪ್ರಸೂತಿ ಬೊಕ ರಡ್ಡ ಅಂಜೋಕ್ಲು ಉತ್ಥಾನ ಪಾದ ಪ್ರಿಯವ್ರತ ಅವೇ ಅಕ್ಲ ಮತ್ತ ನಮ್ಮ ನೆಕ್ಸ್ಟ್ ಕಲ್ಪೆರೋಲ್ಲ ಈ ವಿಷಯನ ಅಂಚ ನಮ್ಮ ಇತ್ತೆ ನೆಕ್ ಪೋಯಿ ನೆಕ್ಸ್ಟ್ ವಿಷಯಗು ದಾದ ಪಂಡ ಈ ಇತ್ತೆ ನಮ್ಮ ತೂಪನ ಅಧ್ಯಾಯ ಉಂಡತೆ ಐಟ್ಲ ಮಸ್ತ್ ವಿಷಯ ನಮ್ಮ ಕಲ್ಪೆರೋಲ್ಲ ಅಂಚಂದು ನೆಟ್ ಭಾರಿ ಪೊರ್ಲುದ ವಿಷಯನ ಪನೊಂದು ಪೊಪ್ಪಾರು ಅದೇ ಅಂಚದು ಏರ್ ನಮಕ್ ಭಗವಂತ ಅಂಚದು ಭಕ್ತಿ ಸೇವೆದ ವಿಷಯನೇ ಭಾಗವತ ಮುಡು ಉಪ್ಪನ್ನೇ ಚರ್ಚಾವು ಅದೇ ಭಗವಂತ ಬೊಗ ಭಗವಂತನ ಭಕ್ತರ್ನ ಪಂಡ ಸಂಪೂರ್ಣವಾದ ಭಕ್ತಿದ ಗ್ರಂಥ ಪಂಡ ಭಕ್ತಿದ ಬಗ್ಗೆ ಜಾಸ್ತಿ ಒತ್ತು ಕೊಡ್ತು ಪನ್ಪುಣ್ ಬೇತೆ ಗ್ರಂಥದಲ್ಲ ಕತ್ತ ಭಾಗವತಂ ಅದೇ ಭಕ್ತಿಡ್ ಮೈನ್ ಫೋಕಸ್ ಐತ ಬೇತೆ ಗ್ರಂಥ ಡಾಂಡಕ್ಕೆ ಇಜ್ಜಿಂದ ಇಜ್ಜಿ ಉಂಡು ಇತ ಪದ್ಮ ಪುರಾಣಡ್ಲ ಉಲ್ಲೇಖ ಬರ್ಪುಣು ಗರುಡ ಪುರಾಣಡ್ಲ ಬರ್ಪುಣು ಹೆಚ್ಚಿನ ಜಾಗಡ್ ಬರ್ಪುಣು ಅಂಡ ಭಾಗವತದೆಲ್ಲಕ ಬರ್ಪುಜಿ ಅದೇ ಭಾಗವತ ಬಾರಿ ಸಿಸ್ಟಮ್ಯಾಟಿಕ್ ದಾಯಪಂಡ ಈ ಭಾಗವತನ ವೇದವ್ಯಾಸರ ಅಂಚನೆಂದು ಮಂತೀಜರ್ ಅದೇ ಪಂಡ ಆರು ಪರಿಪಕ್ವವಾಯಿನ ಮನಸ್ಸಿದ್ದ ದಾಯಪಂಡ ಆರ್ನ ಗುರು ನಾರದ ಮುನಿನ ಉಪದೇಶ ಗೆತ್ತೊನ್ನೆಡ್ದು ಬೊಕ್ಕ ಆರು ಇದೆಂದಾದ ಮಂತನೆ ರಚನೆ ಮಂತ ನಾರದ್ ಮುನಿ ಬಾರಿ ಪೊರ್ಲುಡ್ ಪಂಡದು ಒಂಜಿ ಪಾತೆರ ಪೋಪೆರ್ತುಲೆ ನಾರದ್ ಮುನಿ ಒಂಜಿ ಪಾತೆರ ಪನ್ಪೆರಿದೇನೆ ಆಪಲ್ ನಮ್ಮ ನೆನಪುದಿಯೋಡು ಪಂಡ ಕಲಿಯುಗದ ಕ್ಲೆಂಚ ಅಂತುಲೆ ನಾರದ್ ಮುನಿ ಪನ್ಪನ ಪಾತೆರ ಭಾಗವತ ಮಾಡು ಕಲಿಯುಗದ ಅವಸ್ಥೆ ಇಂಚಿನ ಏತದ್ಯಾತುರ ಚಿತ್ತಾನ ಮಾತ್ರ ಸ್ಪರ್ಶೇಚ್ಛಯಾಮುಹು ಭವ ಸಿಂಧು ಪ್ರವೋದಿಷ್ಟೋ ಹರಿಚರ್ಯಾನುವರ್ಣನಂ ಅರ್ ಪನ್ಪೇರು ಅರ್ ಭಕ್ತಿದ ದಾಯಿ ಪಡಂದು ಯಾನ ಸ್ವತಃ ಅನುಭವಿಸನ ಅಂತ ಪನ್ಪೇರು ಇಟ್ ಈಸ್ ಪರ್ಸನಲಿ ಎಕ್ಸ್ಪೀರಿಯನ್ಸ್ಡ್ ಬೈ ಮೀ ಭಕ್ತಿದ ನೀ ಇಂಚಿನ ನಾರದರು ಅನುಭವಿಸಿದಾರ ನನ್ನ ಲೈಫ್ ದಾರನ ಸ್ಟೋರಿ ಪಂಡೇರು ಅದೇ ಐನ್ ಬೊಕ್ಕ ಆಜಿನೆ ಅಧ್ಯೇಡ್ ಅರ್ನ ಸ್ಟೋರಿ ಆರ್ ಪನ್ಪೇರು ವೇದವ್ಯಾಸರು ತುಲೆ ಎಂಕಿ ಈ ಪದವಿ ಎಂಚ ತಿಕ್ಕೊಂಡು ಅಂಚದು ಪಣೀರ್ ಅಂಚಿನ ಒಂಜಿ ಗ್ರಂಥ ರಚನೆ ಮನ್ಪೊಡು ಪನ್ಪೇರು ಆ ಗ್ರಂಥಕ್ಕೇನು ನೆಡ್ದೆ ಒಂಜಿ ವ್ಯಕ್ತಿನ ಮನಸ್ಸು ದೇವೆಡ ಟ್ಯೂನ್ ಆದು ಬಿಡೋಡಿ ಭಾಗವತಂ ಅಂಚಿನ ಗ್ರಂಥ ಅವು ಡೈರೆಕ್ಟ್ ಆದು ಮನಸ್ಸು ಶುದ್ಧಿಗೋಸ್ಕರ ಒಪ್ಪನೆ ಈ ಕಲಿಯುಗದಕ್ಲ ಮನಸ್ಸು ಶುದ್ಧಿ ಇಚ್ಚಿ ಅದೇ ಅಂಚ ತುಲೆ ಅಕಲ್ ಡಿಸ್ಟರ್ಬ್ ಆಪನೆ ಬೇಗ ಅದೇ ಫುಲ್ಲು ಡಿಸ್ಟರ್ಬ್ ಚೂರೊಂದು ಆಂಡಲ ಅದೇ ನೆರ್ಂಡ ಏನಲ್ಲ ದಾಲ ಪಂಡ ರಪ್ಪ
ಯಪ್ಪ ಬೇಜಾರಾಗ್ತಾರೆ. అయితే అర్థమంతో భక్తిడు బయజేరాత్ అతే భక్తిడు బతినಕ್ಲೆಗ ಅಕ್ಲೆ ಡಿಸ್ಟರ್ಬ್ ಆಪನೆ ಬೇಜಾರ್ ಮಂತನೆ ಏರ್ ಎಂಚಿನ ಪಂಡವು ಲೆಕ್ಕಗೆ ಬರ್ಪುಜಕ್ಲೆ ಅದೇ ಅಂಚದು ಇದೇ ನಮ್ಮ ಅರ್ಥವಂತು ನೋಡು. ಅಂಚದು ನಾರದೇರ್ 12 ಬೊಕ್ಕನೆ ಈ ಗ್ರಂಥನ ವೇದವ್ಯಾಸ ರಚನೆವಂತನ ಭಾಗವತ ಮಾತ್ತೊಂಜಿ ಶ್ರೇಷ್ಠವಾಯಿನ ಗ್ರಂಥ ಮುಲ್ಪ ಪನ್ಪೇರು ದೋಸ್ ಹೂ ಆರ್ ಆಲ್ವೇಸ್ ಫುಲ್ ಆಫ್ ಕೇರ್ ಅಂಡ್ ಎಂಜೈಟೀಸ್ ಅದೇ ಪಂಡ ಆತಂಕ ಬೊಕ್ಕ ಚಿಂತೆಡು ಕೂಡ್ನಕ್ಲಿಗೆ ಅದೇ ಕ್ಯಾರ್ ಪಂಡ ಆತಂಕ ಅದೇ ಮಗಳಿಗೆ ಮದುವೆ ಅವ ಮಗಕ್ಕೆ ಮದುವೆ ಅವ ಅದೇ ಅಂಚದು ಯಾನು ಒಂದು ಆಂಡ ಏನನ್ ತೂಪುನ ಕ್ಲಿಯರ್ ದುಂಬೆ ಪ್ರಾಬ್ಲಮ್ ಸ್ಟಾರ್ಟ್ ಆತಜಿ ಐಕೆ ದುಂಬೆ ಯೋಚನೆ ಬರ್ಪುನೆಗೆ ದುಂಬೆ ಐಕೆ ಆತಂಕ ಅಂತ ಪನ್ಪುನೆ ದಾದಾವು ನಮ್ಮ ಲೈಫು ಅಂಚಿನ ಕಲಿಯುಗದಕ್ಲು ಉಂಡದು ಅಂಚಿನಕ್ಲು ಪ್ರಾಬ್ಲಮ್ ಸ್ಟಾರ್ಟ್ ಆಂದಿಜ್ಜಿ ದುಂಬೆ ಹಾಕಲ ಯೋಚನೆ ಆತಂಕ ಬಂಡ ಅವೆ ಕ್ಯಾರ್ ಅವೇ ಕ್ಯಾರ್ಸ್ ಬೊಕ್ಕ ಎಂಜೈಟಿ ಟೆನ್ಷನ್ ಅನ್ಪುನೆ ಅದೇ ದುಂಬಿ ಎಂಚಿನ ಒಂದು ವಿಷಯ ಆದು ಪೋತುಂಡು ನಡತ್ತು ಪೋತು ನೈನೇ ಪತ್ತೊಂದು ಬೇಜಾರು ಮಂತೊಂದೇ ಕುಲ್ಲುನೆ ತುಲೆ ಎಂಚ ಎಂಜೈಟಿ ಬೂರ್ನಕ್ಲು ಅದೇ ಅಂಚೆನೆ ಬೊಕ್ಕ ಮಾತ್ರ ಸ್ಪರ್ಶ ಪಂಡ ಇಂದ್ರಿಯ ತೃಪ್ತಿದ ವಿಷಯ ಭಾರಿ ಇಂಟ್ರೆಸ್ಟ್ ಮುಹು ಅವೇ ಯಾಪಲ್ಲ ಪಂಡ ಇಂದ್ರಿಯ ತೃಪ್ತಿ ಮನ್ಪುನೇಟೆ ಆಸಕ್ತಿ ದೇವರನ ವಿಷಯಕ್ಕೆ ಏನಾಗ್ಲಿಕ್ಕೆ ತರಬೇನೆ ಯಾರೇ ಸ್ಟಾರ್ಟ್ ಆಪನತೆ ಭಾಗವತ ಏನ ಚಿಕ್ಕವನ್ ಪೇರು ಅದೇ ಭಾಗವತಕ್ಕೆ ಏನ ತರಬೇನೆಗೆ ಅದೇ ಪಿಕ್ಚರ್ಗೆ పోయి ಅವು ಮತ್ತ ಮೂವಿ ತೂಕ ಅವನ್ನ ಐಟ್ದಲ್ಲಿ ತರಬೇನೆಲ್ಲ ಇಜ್ಜಿದ್ ಆಲ ಇಜ್ಜಿ ಅದೇ ಅವು ಬಂಡ ಗಂಟೆ 8 ಗಂಟೆಲ್ಲ ಕುಳ್ಳು ರೈಟ್ ಅದೇ ದೇವರನ ವಿಷಯಕ್ಕೆ ಏನಾಗ ಮಾತ್ರ ಅಕ್ಲಿಗೆ ತರಬೇನೆ ಆಪುನೆ ತರೆ ತಿರುಗುನೆ ನಿದ್ರೆ ಬರ್ಪುನೆ ಪೂರಲ್ಲ ಅವೇ ಅಂಚಿನ ಪೂರ ಕಲಿಯುಗದಕ್ಲ ಅಂಚದು ಮುಲ್ಪ ಪನೊಂದುಲ್ಲೇರ್ ನಾರದರು ಮಾತ್ರ ಸ್ಪರ್ಶೇಚ್ಛೆಯ ಮುಹು ಇಂದ್ರಿಯ ತೃಪ್ತಿ ಮನ್ಪುನೆಟ್ ಭಾರಿ ಹೆಪ್ಪಲ ತೊಡಗನಕ್ಲು ಅಂಚಿನಕ್ಲೆ ಉದ್ಧಾರ ಆವಡು ಪಂಡ ಭವ ಸಿಂಧೋ ಪ್ಲವೋ ದೃಷ್ಟೋ ಅವೇ ಅದೊಂದು ಯಾನು ಸ್ವತಃ ಅನುಭವಿಸೇನ ಅಂತ ಪನ್ಪೇರಾರು ಇಂಚಿನಕ್ಲೆಗ್ ಒಂದು ಆವಂಡ ಇರ್ದಾದ ಮನ್ಪೋಡು ಹರಿಚರ್ಯಾನು ವರ್ಣನಂ ಅದೇ ಹರಿಚರ್ಯಾಂ ಪಂಡ ಭಗವಂತನ ಗುಣನ್ ಇರು ಸತತವಾದ ಕೀರ್ತನ ಮನ್ಪೋಡು ಅವೇ ಅಕ್ಲೆಗ್ ಮರ್ದು ದೇವರ್ನ ಗುಣಗಾನನೇ ಅಕ್ಲೆಗ್ ಮರ್ದು ಅವೇ ಮೆಡಿಸಿನ್ ಅವೇ ಭಾಗವತ ಮರ್ದು ಪನ್ಪನೆ ಮೆಡಿಸಿನ್ ಅವೇ ಭಾಗವತದಾದ ಉಂಡು ಮರ್ದು ನಮ್ಮ ಸೀಕ್ ಅದೇ ನಮಕ್ ಭವರೋಗವ ಇದನ್ನು ಅದೇ ಆ ಭವರೋಗ ಗುಣ ಉಂಡ ಭವರೋಗ ಪಂಡ ಅವೇ ಪುಟ್ಟುನ ಸೈಪುನ ಸೀಕ್ ಬರ್ಪುನ ಪ್ರಾಯಾಪುನ ನೆಟ್ಟು ನಮ್ಮ ಒದ್ದಾಡೊಂದಿಲ್ಲ ಐಗ ಮರ್ದು ಎಂಚಿನ ಪಂಡ ಈ ಭಾಗವತಂ ಅದೇ ಹತ್ತೊಂಜಿ ಶ್ರೇಷ್ಠವಾಯಿನ ಗ್ರಂಥ ಶ್ರೀಮದ್ ಭಾಗವತನ್ ನೆತ್ತ ಆಶ್ರಯ ನಮ್ಮ ಯಾಪ್ಪಲಗೆತ್ತು ನೋಡವೆ ಭಗವಂತನ ವಿಷಯನ ಭಾರಿ ಪೊರ್ಲು ಪಣ ಅಂಚಿ 5 ಬೊಕ್ಕ 6 ಒಂಜಿ ಬೇತೆ ಗ್ರಂಥ ರಚನೆ ಮಂತಿನ್ನೇ ಇಜ್ಜರು ಅವೇ ಭಾಗವತಂ ಪಣ ಎತ್ತು ಪನ್ಪರ್ ಗೊತ್ತಂಡೆ ಭಾಗವತಂ ಒಂಜ ಕೆಲವು ಅಧ್ಯಯನ ಉಂಟು ಗುಣಗಾನ ಮನ್ಪುನ ಅಧ್ಯಯ ತೂಂಡ ಗೊತ್ತಾಪುನ ಪುರಾ ಶಾಸ್ತ್ರದ ಪುದರ್ ಪನೊಂದು ಪೊಪ್ಪೇರು ಪುರಾಣದಲ್ಲ ಪುದರ್ ಪನೊಂದು ಪೊಪ್ಪೇರು ಪಂಡ ಏರು ಒಂಜಿ ವ್ಯಕ್ತಿ ಭಾಗವತ ಟೇಸ್ಟ್ ಬತ್ತನಿಗೆ ಬೊಕಾಯಿ ಓಲ ತೂಪುನ್ನೇ ಇಜ್ಜೆಗೆ ಅವೇ ಬೇತೆ ಓಲ್ನ ತೂಪುಜೆಗೆ ಪಣ ಅಂಚಿನ ಒಂಜಿ ಗ್ರಂಥ ಪಂಡ ಆ ವ್ಯಕ್ತಿ ಉಂಡತೆ ಧ್ಯಾನಾವಸ್ಥಿತ ತದ್ಗತೇನ ಮನಸ್ಸ ಪಶ್ಯಂತಿ ಯಂ ಯೋಗಿನೋ ಅನಂತೆ ಧ್ಯಾನ ಮನ್ಪುನ ಸ್ಟೇಜಿಗೆ ಎತ್ತು ಬಿಡ್ಪೇಗೆ ಧ್ಯಾನ ಮನ್ಪುನ ಸ್ಟೇಜಿಗೆ ಒಂಜಿ ವ್ಯಕ್ತಿನ ಭಾಗವತಲ್ಲಿ ಎತ್ತೊಂದ್ಕೊಂಡು ಪಣ ಅಂಚಿನ ಗ್ರಂಥ ಆಯ್ತಾ ನಮ್ಮ ಆಶ್ರಯಗೆ ಎತ್ತು ನೋಡಿ ಅಪ್ಪಲಕ್ಕೆ ನೋಡಿ ಅಂಚದು ಈ ಅಧ್ಯಾಯ ಸ್ಟಾರ್ಟಿಂಗ್ ಡೇ ದಾದ ಪಂಡೇರ್ ಕಪಿಲ ಭಗವಂತ ಅವ್ರ ಅಮ್ಮ ಇತ್ಯಾನ ಮನಸ್ಸಿನ ಕೇಂದ್ರೀಕರಿಸೋ ವಿಷಯ ಇತ್ತನೆ ಯೋಗ ಪದ್ಧತಿ ನೀರಿಗೆ ವಿವರಿಸವೆ ಈ ಪದ್ಧತಿದ ಅಭ್ಯಾಸದ ವ್ಯಕ್ತಿ ಪ್ರಸನ್ನ ಅವಲಿ ಬೊಕ್ಕ ಪರಮ ಸತ್ಯದ ಮಾರ್ಗಡ್ ಕ್ರಮೇಣ ಪ್ರಗತಿ ಸಾಧಿಸವಲಿ ತುಳಿ ಸಾಧಿಟ್ ಪೋಯಂಡ ನಮ್ಮ ದಾದಪ್ಪ ಜೀವನ ಮಿತ್ತು ಪರ್ಪ ಭಾಗವತ ಕೇಂಡ ನಮಕ್ ಓವೇನ್ ಮನ್ ಪೋಡು ಓವೇನ್ ಮನ್ ಪೆರಬಲ್ಲಿ ಅದೇ ಓ ನಮ್ಮನ್ನು ಬಂಧನಗೆ ಪಾಡುಂಡು ಓ ನಮ್ಮನ್ನು ಬಂಧನದು ಬಿಡುಗಡೆ ಮನ್ಪುಣು ಓವೇಕ್ ನಮ್ಮ ಪೋಡೇಡು ಓವೇಕ್ ನಮ್ಮ ಪೋಡೇರ ಬಲ್ಲಿ ಪೂರ ವಿಷಯ ಎಲ್ಲ ನಮಗೆ ಗೊತ್ತಾಗ ನೀನು ಕೃಷ್ಣನೇ ಪನ್ಪೇರು ಭಗವದ್ಗೀತೆ ಪಣ ಸತ್ವಗುಣತ ಬುದ್ಧಿ ಅಂಚೆನೆ ಅವೇ 18ನೇ ಅಧ್ಯಾಯ ಬರ್ಪುಣು ಸತ್ವಗುಣತ ವ್ಯಕ್ತಿ ಗೊತ್ತು ಅದೇ ಓವೇನ್ ಮನ್ ಪೋಡು ಓವೇನ್ ಮನ್ ಪೆರಬಲ್ಲಿ ಅದೇ ಓ ನಮ್ಮನ್ನು ಬಂಧಿಸೌಂಡು
ಅವು ನಮ್ಮನ್ನು ಬಂಧನಡ್ದು ಬಿಡುಗಡೆ ಮನ್ಪುನು. ಒವೇಕ್ ನಮ್ಮ ಪೋಡೆಡು ಒವೇಕ್ ನಮ್ಮ ಪೋಡೆರ ಬಲ್ಲಿ ಎರಿಗೆ ಸತ್ತೋಗುನು ಅವು ಗೊತ್ತು ನಾಕ್ಲು ಓಳ ಡಿಸ್ಟರ್ಬ್ ಆಪ್ಪೊನ್ನೆ ಇಚ್ಚು ಏರು ಇಂಚಿನ ಪನ್ನಲ ಈಗ ಮಂಡೆ ವೆಚ್ಚ ಮಂತೊನ್ನೆ ಇಚ್ಚರು ಅವೇ ಅಂಚದು ಈ ವಿಧಾನ ಮುಲ್ಪ ಕಪಿಲ ಭಗವಂತ ನಮಗ್ ಪಂಡಿತ್ ಕೊರೊಂದುಲೇರು ಆರ್ನ ಅಮ್ಮ ದೇವಹೂತಿನ ಮೂಲಕ ನಮ್ಮ ಪರಮ ಸತ್ಯದ ಮಾರ್ಗದ ಕಡೆಗೆ ಕ್ರಮೇಣ ನಮ್ಮ ಪ್ರಗತಿ ಸಾಧಿಸವಲೆ ಇಟ್ಟು ಭಾರಿ ಪೊರ್ಲುದ ವಿಷಯನ ಪನ್ಪರವೆ. ಈ ಒಂದು ಶ್ಲೋಕ ಮಾತಲ್ಲ ಕಲ್ತದಿಂದ ಭಾರಿ ಎಡ್ಡವೆ. ಸ್ವಧರ್ಮಾಚರಣಂ ಶಕ್ತ್ಯ ವಿಧರ್ಮಶ್ಚ ನಿವರ್ತನಂ ದೈವಲಬ್ಧೇನ ಸಂತೋಷ ಆತ್ಮ ವಿಚರಣಾರ್ಚನಂ. ಅವೇ ಈ ಶ್ಲೋಕ ಮಾತೆಲ್ಲ ಕಲ್ತದಿವಡವೆ ನೆನೆಬೋಡು 4 ವಿಷಯ ಪನ್ಪೆರೆ ಮೂರನೇ ಪಂಡೆ ಯಾಕೆ ಮಸ್ತ್ ಟೈಮ್ ಸ್ಪೆಂಡ್ ಮಂದ ಅದೇ ಈ ಚರ್ಚೆ ಮಂದ ಕೂಡ ರಿಪೀಟ್ ದಾಯ ಮನ್ಪಂದು ಪಂಡೊಂದು ಮಸ್ತ್ ಇಂಪಾರ್ಟೆಂಟ್ ಪಂಡ ನಮ್ಮ ಧರ್ಮಾಚರಣೆ ನಮ್ಮ ಶಕ್ತಿಗೆ ಅನುಸಾರವಾದ ಮನ್ಪೊಡಿಗೆ ಎತ್ತು ತೀರುಂಡಾತು ಬೊಕ್ಕ ಬುರ್ಚನ ಕೆಲಸ ಅರ್ದು ನಮ್ಮ ಸಂಪೂರ್ಣ ಪಿರ ಬತ್ತು ಬಿಡೋಡಿಗೆ ಬೊಕ್ಕ ದೇವರ ಕೊರ್ನೇಟ್ ನಮ್ಮ ಖುಷಿ ಅದು ಉಪ್ಪೊಡಿಗೆ ದೈವ ಲಬ್ಧೇನ ಸಂತೋಷ ಅವೇ ದೈವ ಪಂಡ ದೇವರು ಅವೇ ಭಗವಂತನ ಕೃಪೆ ಹಿಡ್ದು ನಮಗೆ ಏತು ತಿಕ್ಕುದಂಡೆ ಜೀವನ ಡೈಟ್ ಖುಷಿ ಅದು ಉಪ್ಪಡು ನಮ್ಮ ಬೊಕ್ಕ ಆತ್ಮ ವಿಚರಣಾರ್ಚನಂ ಅಂಚದು ಗುರುನ ಅಕ್ಲ ಚರಣ ಕಮಲನೆ ಅರ್ಚಿಸೋಡು ಅಕ್ಲ ಆಶಯಗೆತ್ತು ನೋಡುವತೆ ಅಕ್ಲ ಮಾರ್ಗದರ್ಶನಡ್ ನಮ್ಮ ದುಂಬು ಪೋಡು ಅವೇ 4 ವಿಷಯ ಪನ್ಪೆರು ಅಂಚದು ಈ ಶ್ಲೋಕ ಮಸ್ತ್ ಇಂಪಾರ್ಟೆಂಟು ಇನ್ನಿಲೆ ಏನು ರಿಪೀಟ್ ಮನ್ಪೇವೆ ಅಂಚತ್ತು ಏನು ಮೂಜಿ 2 ಸರಿ ಪನ್ಪೇವೆ ನಾನು ఒక ನಮ್ಮ ಮಾತೆಲ್ಲ ಪನ್ಕವೆ ಬಾಯಿ ಹಟ್ಟು ಮಂತದಿಂದ ಭಾರಿ ಎಡ್ಡೆ ಅದೇ ನಾವು ಕೊಂಚ ಭಾರಿ ಎಡ್ಡೆ ಗೈಡೆನ್ಸ್ ಅದೇ ಧರ್ಮ ಐತೆ ಪನ್ಪೇರತೆ ಚೂರು 5 ನಿಮಿಷ ಅಂತ ನಾನು ಭಕ್ತಿ ಅದೇ ದೇವರ ನಿಮಿಷ ಅದೇ ಕಾಸು ಕಮಾವನ ಹತ್ರ 12 ಗಂಟೆಲ್ಲ ಕಮಾಲೆ ಅಂತ ಪನ್ಪೇರು ಏತು ತೀರ್ನ ಹತ್ತು ಅಣ್ಣ ಅವು ಶಾಸ್ತ್ರಕ್ಕೆ ಆಪೋಸಿಟ್ ಅದೇ ಮುಲ್ಪ ದೇವರನ್ನ ಏತ್ ತೀರು ನಾತು ಮನ್ಪರ ಪನ್ನೋದಿಲ್ಲ ಅದೇ ನಮ್ಮ ಶಕ್ತಿಗೆ ಅನುಸಾರವಾದ ಏತ್ ಮನ್ಪ ಆತ ಎಡ್ಡೆ ನಮಕ್ ಆತ ನಮ್ಮ ಶುದ್ಧೀಕರಣ ಅಪ್ಪನ ಜನಗಳು ಉಲ್ಟನೆ ಅದೇ ಅಕ್ಲೆ ಮತ್ತು ತೋಜಾಯಿರ ಅಣ್ಣ ಒಲ್ಪ ಪನ್ಲೆ ಎಂಕ್ ಅದೇ ಒಲ್ಪ ಶಾಸ್ತ್ರ ಪಂಪೇರ್ 5 ನಿಮಿಷ ಮನ್ಪ್ಲೇನ್ ಭಗವದ್ಗೀತೆ ಪನ್ಪೇರ್ ಕೃಷ್ಣ ಸತತಂ ಕೀರ್ತಯಂತೋ ಮಾಂ ಅದೇ ಸತತಂ ಅದೇ ಒಲ್ಪನ ಯಾನ್ ಒಲ್ಪಲ ಓದುಜಿ ಶಾಸ್ತ್ರಡು ಈತು ಪುರಾಣ ಸ್ಮೃತಿ ಉಪನಿಷತ್ತು ಉಂಡತೆ ಒಲ್ಪಲ ಚೂರು ಒಲ್ಪಲೆ ಅನು ಓದಿಜಿ ಪೂರ ಏತ್ತು ತೀರ್ಣ ಆತೆ ಮನ್ಪುಲೆ ಅಂತ ಪನ್ಪನೆ ಏತು ಮಂತ ಆತಿ ಅಡ್ಡೆ ಅಂಚೆ ಭಗವದ್ಗೀತೆ ಕೃಷ್ಣ ಅಂತೂ ಸ್ಪಷ್ಟ ಪನ್ಪೆ ಸತತಂ ಕೀರ್ತಯಂತೋ ಮಾಂ ಯತಂತಶ್ಚ ದೃಢವ್ರತಃ ಭಾರಿ ದೃಢತೆ ಹಿಡಿದು ದೇವರನ ಭಕ್ತಿ ಮನ್ಪೊಡಿ ಅವೇ ಅಂಚದು ಇತ್ತದ ಜನ ಅದೇ ನಮಕ್ಕದೇ ನಮ್ಮ ತೂದು ನಿನ್ನ ಜಾಸ್ತಿ ಆಂಡಿಯ ಇಡೀ ದಿನ ಕಾಂಡೆ ಮಧ್ಯಾಹ್ನ ಬೈ ಅದೇ ಮಾತಾಜಿ ನಕಲ್ ಬಾರಿ ನೆರಡೆ ತಿಂದು ಬರತ್ತೆ ಪ್ರಭುಜಿ ನಕಲ್ ಅದೇ ಅವು ಎಡ್ಡೆ ಅವೇ ಹೆಚ್ಚಿನ ತಿಂತಾರೆ ಗೊತ್ತುಂಡವೆ ಅದೇ ನಿನ್ನ ಮುಗ್ಗಿಯರು ಇಜ್ಜ ಅದೇ ಅದಕ್ಕೆ ಬಚ್ಚೊಲ್ಲ ಇಜ್ಜ ಆ ಪನ್ಪುನಾರೆ ಬಚ್ಚೊಲ್ಲ ಇಜ್ಜ ಅನ್ಕೇನವರಿಗೆ ಎಂಡ ಪಂಡರು ಹಿಂಗೆ ಮಾತಾಡಿ ಪನ್ಪುನಾರೆ ಬಾಯಿಲ ಬಚ್ಚು ಜಾ ಅವೇ ಅವೇ ಹಂಡ ಅಕ್ಲಿಗೆ ಅರ್ಥ ಆಗುಜಿದ್ದಾದ ಮಂತ್ರ ಬಲ್ಲಿಗೆ ನಮ್ಮ ಅಂತ ಟಾಲರೇಟ್ ಮಂತ ಅಡ್ಜಸ್ಟ್ ಆದ ಪೋಡು ಅದೇ ಬೊಕ್ಕ ಮೆಲ್ಲ ಸುಧಾರುವೇರ ಅಕ್ಲದೆ ಬೊಕ್ಕ ಸುಧಾರುವೇರ ಅದೇ ಮಾತಾಜಿ ನಕಲ್ ಪಂಡರ ಅಂದು ಪ್ರಭು ಇತ್ತೆ ಅವಂತ ಬೆಟ್ರು ಉಂಡು ಕೆಲವು ಇತ್ತೆ ಅಂತ ಅಕ್ಲಿಗೆ ಅರ್ಥ ಅನ್ನುಂಡತೆ ಇತ್ತೆ ಅಕ್ಲಿಗೆ ಪ್ರಸಾದ ತಿನ್ಪ ಐಕೋಸ್ಕರವೇ ಅಂಚದು ದೇವರನ ಕೆಲಸ ನಮ್ಮ ಏತ್ ಆಪುಣ ಆತು ಮನ್ಪೊಡಿ ಅದೇ ಈತೆ 100% ಮನ್ಪೊಡು ದೇವ್ರ ಪನ್ಪೂಜೆ ದಾಯಪಂಡ ಅವು ಕಾಲದ ಪ್ರಭಾವದ ನಮಕ್ ಸಾಧ್ಯ ಒಂದು ಅಂದತೆ ಮಾತಾಜಿ ಕ್ಲಾಸ್ ಆಯಟ್ಟಿ ಪನ್ಪೆರ ಆಂಡು ಮೆರ್ನ ಸುರು ಆಂಡು ಹರಿಕತೆ ಇಟ್ಟೊಂದು ಕುಲ್ಲುಂಡ ಬೊಕ್ಕ ಮೂಲ ಅಡಿ ಮೇಲೆ ಅಲ್ಲ ಗೊತ್ತಿದ್ದಿಲ್ಲ ಅದೇ ಅಂಜಮದ ಪನ್ಪೇರ್ ಅವೇ ನಮ್ಮ ಸೈಸು ನೋಡ ಅಪ್ಪನವೇ ತಾಳ್ಮೆ ಅದೇ ಕಪಿಲ ಭಗವಂತ ಅವೇ ಕಲ್ತಾನೆ ಭಕ್ತರಿಗೆ ಫಸ್ಟ್ ಬೋರ್ಡ್ ಏನಾಗೆ ತಾಳ್ಮೆ ಅದೇ ಐನ್ ತೂದೆ ಅಕ್ಲು ಚೇಂಜ್ ಆಪೇರು ತುಲೆ
ನಮ್ಮ ಕ್ವಾಲಿಟಿ ತೂದೆ ಅಕ್ಲಿಗೆ ಆಪುನ್ ಬಲ್ ದಾನ್ನ ಚೇಂಜ್ ತೋಜ ಅದೇ ದುಂಬುದೆಲಕ್ಕೆ ಇಜ್ಜೆ ಇಜ್ಜೆ ಅದೇ ಕೋಪ ಬರ್ಪುಜ ಹೂ ಬರ್ಪುಜ ಮತ್ತೆ ಹಿಂಚಾಂಡು ಅದೇ ನಮ್ಮ ಕ್ವಾಲಿಟಿ ತೂದೆ ಅಕ್ಲಿಗೆ ಬಕ್ಕಂದು ಆಪುಣವೇ ಚೇಂಜ್ ಆಪೇರು ಅಂತ ಟೈಮ್ ತಾಗುಣು ಅದೇ ಅವೇ ఒక అక్కలా చేంజ్ ఆపారు నమ్మందు తూదదే నమ్మడే ఎడ్డే గుణ బತ್ತಂಡ అవే ಹರೇ ಕೃಷ್ಣವೇ ಅಂಚದು ಈ ಶ್ಲೋಕ ನಮಗೆ ಮಸ್ತ್ ಇಂಪಾರ್ಟೆಂಟ್ ಅವೇ ನಮಗೆ ಏತ್ತು ತೀರೋಂಡು ಆತ್ಮ ಅನ್ಪೋಡು ಪನ್ಪೇರು ನಾನು ಅದಕ್ಕೋಸ್ಕರ ಕೂಡ ಇದೊಂದು ಮಂತನೆ ಅವೇ ಬಾರಿ ಪೋಲು ಕಪಿಲ ಭಗವಂತನ ಉಪದೇಶ 4 ವಿಷಯ ಪನ್ಪೇರು ಲಡ್ಡು ಸರಿ ಪನ್ಪೇನು ಬೊಕ ನಮ್ಮ ರಿಪೀಟ್ ಮನ್ಪುಗವೇ ಮಾತಲ್ಲಿ ನೆನಪು ಅದೇ ಸ್ವಧರ್ಮಾಚರಣಂ ಶಕ್ತ್ಯ ವಿಧರ್ಮಶ್ಚ ನಿವರ್ತನಂ ದೈವಲಬ್ಧ ಸಂತೋಷ ಆತ್ಮವಿಚರಣಾರ್ಚನಂ ಸ್ವಧರ್ಮಾಚರಣಂ ಶಕ್ತ್ಯ ವಿಧರ್ಮಶ್ಚ ನಿವರ್ತನಂ ದೈವಲಬ್ಧ ಸಂತೋಷ ಆತ್ಮವಿಚರಣಾರ್ಚನಂ ಮಾತೆಲ್ಲ ಶ್ಲೋಕ ಪಲ್ನವೇ ಹರೇ ಕೃಷ್ಣ హరే కృష్ణ అవే అంజద్ పొర్లోడ్ కల్పడు అవి ఈ శ్లోకాల కల్పడు అయితే మీనింగ్ ఇలా అయితే సులభడం పండి అర్థమంతోనే సులభ అవే కేంద్ర క్లాస్ కేంద్ర సులభ ఆపుందో ಫಸ್ಟ್ ದ ವಿಷಯ ಸ್ವಧರ್ಮಾಚರಣಂ ಶಕ್ತಿಯ ಸ್ವಧರ್ಮ ಆಚರಣಂ ಶಕ್ತಿಯ ಅಂಜದ ಪಂಡ ಧರ್ಮದ ಕೆಲಸ ಪಂಡ ಭಕ್ತಿದ ಕೆಲಸನ ನಮ್ಮ ಶಕ್ತಿಗೆ ಅನುಸಾರವಾದ ಮನ್ಪೊಡಿ ನಮಕ್ ಏತ್ ತೀರುಂಡು ಸ್ವಧರ್ಮ ಅವೇ ನಮಕ್ ಏತ್ ಪಂಡ ಈ ಕಲ್ಲಿಯುಗಡ್ ಭಾರಿ ಬಂಗ ಅದೇ ಧರ್ಮ ಮನ್ಪುನಕ್ಲೆ ಇಜ್ಜೇರು ಅದೇ ಕೆಲವರು ಮನ್ಪೇರು ಅಕ್ಲೆ ಮನ್ಪುನನೇ ಅಧರ್ಮ ಅದು ಪುನಃ ಧರ್ಮ ಎಂಚಿನ ಅಂದೇ ಗೊತ್ತಿಜ ಅದೇ ಧರ್ಮ ಎಂಚಿನ ಅಂದ್ ಗೊತ್ತಿಜನೆ ಎಂಚ ಧರ್ಮ ಮನ್ಪುನದೇ ಅದೇ ಕೃಷ್ಣ ಮಹಾಭಾರತ ಪನ್ಪೇರು ಒಂಜಿ ಪಾತ್ರ ಬಾರಿ ಪೊರ್ಲು ಪಂಡ ಧರ್ಮಂ ತು ವಚನಂ ಶ್ರೇಯ ಧರ್ಮ ಜ್ಞಾನಂ ತು ದುಷ್ಕರಂ ಬಾಯ್ಡ್ ಪನ್ಪುನ ಸುಲಭ ವಚನ ಅದೇ ಧರ್ಮ ಅಂದ್ ಬಾಯ್ಡ್ ಪನ್ಪುನ ಸುಲಭ ಅಂಚದ್ ಧರ್ಮದ ರಹಸ್ಯ ಅದೇ ಧರ್ಮನ ಆಚರಣೆ ಮನ್ಪುನ ಬಾರಿ ಕಷ್ಟ ಧರ್ಮ ಜ್ಞಾನಂ ತು ದುಷ್ಕರಂ ಅದೇ ಧರ್ಮದ ಜ್ಞಾನ ಓಡತ್ತೆ ಧರ್ಮ ಇಂಚಿನ ಅಂತ ತೆರಿಯೋಡತ್ತೆ ಅರ್ಜುನ ತುಲೆ ಭಗವದ್ಗೀತ ಫಸ್ಟ್ ಕ್ವಶನ್ ಪಾಡುನೆ ಅವೇ ಪೃಚ್ಛಾಮಿ ತ್ವಂ ಧರ್ಮ ಸಮ್ಮೂಢ ಚೇತಃ ಕೃಷ್ಣ ಧರ್ಮ ಪಂಡ ಇಂಚಿನ ಅಂಚಿನ ಪರಿಸ್ಥಿತಿ ಡುಲ್ಲೆ ಅದೇ ಇತ್ತೆ ಈ ಪರಿಸ್ಥಿತಿ ಅನ್ನ ಧರ್ಮ ಇಂಚಿನೀರ್ ಪನ್ಲೇನ್ ಅವೇ ಇದೇ ಯಾನಿ ಏರುಂದೇ ಗೊತ್ತಿಜಿನ ಬೊಕ್ಕೊಲ್ಪ ಧರ್ಮ ಆಚರಣೆ ಅನ್ಪುನೆ ಅದೇ ಇದು ಈತ ಮತ್ತೆ ಉಳ್ಳೇರ ಅದೇ ದೇವಸ್ಥಾನಕ್ಕೆ ಪೋಪುನಕ್ಲೆ ಕಮ್ಮಿ ಇಜ್ಜಿ ಅದೇ ದೇವಸ್ಥಾನ ಪೋಪೆರ ಇಡ್ ಧರ್ಮ ಅನ್ಪುನಕ್ಲೆ ಇಜ್ಜರು ಅದೇ ದೇವರೇಗ್ಲ ನಿಲ್ಕೊಡ ಅಪ್ಪುನ ಅದೇ ಉಳ್ಳೇರು ಧರ್ಮ ಅನ್ಪುನಕ್ಲೆ ಬರ್ಪುಣ್ಯ ಇಜ್ಜರಿಗೆ ಪೂರ ಪಂಡ ತುಲೆ ದೇವರನ ಆಜ್ಞೆ ಅವೇ ದೇವರನ ಆಜ್ಞೆ ನಮ್ಮ ಪಾಲನೆ ಮನ್ಪೋಡು ಅವೇ ನಿಜವಾಯಿನ ಧರ್ಮ ಅಂಚದ ನಮಕ್ ಏತು ತೀರ್ನು ನಮ್ಮ ತೆರಿದೈತೆ ಕ್ಲಾಸ್ ಬತ್ತು ಭಗವದ್ಗೀತಾ ಭಾಗವತಂದ ಕ್ಲಾಸ್ ಬತ್ತದ ನಮ್ಮರ್ದೈತದೆ ಕಾಂಡೆ ಬೇಗಲಕ್ಕುನ ಮಂಗಲಾರತಿ ಅಟೆಂಡ್ ಆಪುನ ಬೊಕ್ಕ ಕ್ಲಾಸ್ಗೆ ಜಾಯಿನ್ ಆಪುನ ಜಪ ಮನ್ಪುನ ಅದೇ ಅಂಚಂದು ಬೊಕ್ಕ ಬಾಕಿ ಐದು ಬೊಕ್ಕ ನಮ್ಮ ಜೀವನ ನಿರ್ವಹಣೆಗೆ ಇಂಚಿನ ಕೆಲಸವನ್ನ ನಮ್ಮ ಮನ್ಪೋಲಿ ಅವೇ ಇಲ್ಲ ಮನ್ಪೋಡು ಅದೇ ಅಂಚದ ಐಟ್ ನಮ್ಮ ತೊಡಗೋಡು ಏತ ಆಪುನ ಆತು ಅದೇ ಅಂಚದ ಆತಿ ಎಡ್ಡೆ ಅಂತ ಪನ್ಪೇರು ಭಗವಂತ ಶಕ್ತಿಯ ಅದೇ ನಮ್ಮ ಶಕ್ತಿಗೆ ಅನುಗುಣವಾದ
ಸ್ವಧರ್ಮಾಚರಣಂ ಶಕ್ತ್ಯ ನಮಕ್ ಏತ್ ತೀರುಂಡು ಸ್ವಲ್ಪ 5 ನಿಮಿಷ ಅಂತ ಪಂತುಜರ್ ಅವೇ ಎಲ್ಲ ಆನ್ಸರ್ ಕೋರ್ನ ಪನ್ಲೆ ಕೇಳಲೆ ಇಂಕ್ಲು ಭಾಗವತ ಕಲ್ತ ಭಗವಂತ ಇಂಕ್ಲೆ ಪಂತರು ಏತ್ ತೀರ್ನ ಆತು ಧರ್ಮ ಅನ್ಪೋಡು ನಿಕ್ಲ ತೂಕ ನಿಕ್ಲು ತೋಜಲೆ 5 ನಿಮಿಷ ಒಲ್ಪ ಪಂತೇರು ದೇವರು ಅಡೆಗೆ ಪ್ರಶ್ನೆ ಮಾಡ್ನಂಡವೇ ಅಕ್ಲ ಆನ್ಸರ್ ಇಪ್ಪನ್ ಅದೇ ಈ ಒಂಜಿ ಲೈನ್ ಪಂಡದು ಉಂಡ ಅದೇ ಕಪಿಲ ಭಗವಂತ ಭಾಗವತಡ್ ಪಂತರು ಸ್ವಧರ್ಮಾಚರಣಂ ಶಕ್ತ್ಯ ಏತಾಪುಣ ಆತು ಧರ್ಮದ ಕೆಲಸ ಅನ್ಪೋಡಿಗೆ ಭಕ್ತಿ ಅನ್ಪೋಡಿಗೆ ದೇವರನ್ನ ಅದೇ ವಿಧರ್ಮ ಚರಣ ವಿಧರ್ಮಶ್ಚ ನಿವರ್ತನಂ ಬುರ್ಚನ್ನ ಕೆಲಸ ಅವು ಶಕ್ತಿಗೆ ಎಂಕ ಏತ್ತು ತೀರ್ನ ಆತು ಪಿರ ಬರ್ಪೆ ಅತ್ತಿಗೆ ಫುಲ್ಲು ಪಿರ ಬತ್ತು ಬಿಡೋರಿಗೆ ಬುರ್ಚನ್ನ ಕೆಲಸ ನಮ್ಮ ಅವೇ ಅವೇನು ಪನ್ಪೇರು ಪಣ ಶಾಸ್ತ್ರ ಏನು ಮನ್ಪೆರ ಬಲ್ಲಿ ಪಂತೇರು ಅದೇ ಐದು ನಮ್ಮ ಪಿರ ಬತ್ತು ಬಿಡು ನಮ್ಮ ಮನ್ಪೆರ ಪೋಯರ ಬಲ್ಲಿ ಬೇತೆಗಳು ಮಂತೊಂದು ಉಪ್ಪೇರ ಅಣ್ಣ ನಮ್ಮ ಪಿರ ಬತ್ತು ಬಿಡು ಅವೇ ನಮ್ಮ ಇಟ್ಟು ಪೋಯರ ಬಲ್ಲಿ ಅಂಚದು ಬೊಕ್ಕ ದೇವೇರ್ ನಮಕ್ ಏತು ಕೊಡ್ತಾರೆ ಮೂಜಿನ ವಿಷಯ ಅವೇ ದೇವೇರ್ ನಮಕ್ ಏತ್ ಕೊಡ್ತಾರೆ ಐಟ್ ನಮಕ್ ಖುಷಿ ಅದು ಪೊಡಿಗೆ ದೈವ ಲಬ್ಧೇನ ಸಂತೋಷ ಅವೇ ದೈವ ಲಬ್ಧೇನ ಪಂಡ ನಮ್ಮ ಕರ್ಮಗನುಸಾರವಾದ ನಮಕ್ ದೇವರು ಕೊಡ್ತಿರತ್ತೆ ಐಟ್ ಸಂತೋಷ ಸಂತೋಷ ಶಬ್ದ ಅರ್ಥನೇ ಅವೇ ಸಮ್ಯಕ್ ತುಷ್ಟಿ ಶಾಸ್ತ್ರ ಪನ್ಪುಂಡು ಇತ್ತನೇಟು ಖುಷಿ ಆದುಪ್ಪು ನನಗೆ ದೇವರು ಏತ್ ಕೊಡ್ತಾರೆ ಐಟ್ ಖುಷಿ ಆದು ಪೊಡಿಗೆ ಬೊಕ್ಕ ಆತ್ಮವಿಚರಣಾರ್ಚನಂ ಅಂಚದು ಸಂಪ್ರದಾಯ ಬರ್ಪುನ ಅದೇ ಆಚಾರ್ಯರ ನಕ್ಲ ಗುರು ನಕ್ಲ ಅಕ್ಲ ಮಾರ್ಗದರ್ಶನ ನಮ್ಮ ಉಪ್ಪೊಡತೆ ಅಕ್ಲಕ್ಕೆ ಏನು ನೋಡೋದೆ ಇಂಚಿನ ಡೌಟ್ ಬರ್ತನತೆ ಹಿಂಗೆ ಗೊತ್ತುಜಿ ಪ್ರಭು ಏನ ಪರಿಸ್ಥಿತಿ ಇಂಚೆ ಉಂಡೆ ದಾದವನ್ ಪೊಡ ಅವುವತೆ ಅಪ್ಪ ಅಕ್ಲ ನಮಗ್ ಗೈಡೆನ್ಸ್ ಕೊರ್ಪಿರತೆ ಅವ ನಮ್ಮ ಜೀವನಡೆ ಸರಿಯಾಯನ ನಿರ್ಧಾರಗೆ ತೊಂದರೆ ಅಪ್ಪು ಅದೇ ಅಂಚತುಲ ಅರ್ಜುನ ಇತ್ತೆ ಗೊಂದಲ ಬರ್ತನೆ ಕೃಷ್ಣನ ಆಶ್ರಯಗೆ ತೊಂದರತೆ ಅಂಚದಾರನ ಗೊಂದಲ ಪರಿಹಾರ ರಜ್ಜನ ಗೊಂದಲ ಬರ್ಪು ಭಗವದ್ಗೀತೆ ತುಂಡ ಒಂಜಿ ದುರ್ಯೋಧನಾಗು ಬೊಕ್ಕೊಂಜಿ ಅರ್ಜುನಗು ಅರ್ಜುನನ ಗೊಂದಲಗ ಪರಿಹಾರ ತಿಕ್ಕೊಂಡು ಯಾರು ಕೃಷ್ಣನಾಡೆ ಬತ್ತೆರು ಕೇಂಡೆರು ಆರ್ನ ಪ್ರಾಬ್ಲಮ್ ಸಾಲ್ವ್ ಆಂಡು ಅಡ ದುರ್ಯೋಧನನ ಗೊಂದಲಗ ಪರಿಹಾರ ತಿಕ್ಕನ್ನೇ ಲಾಸ್ಟ್ ಮುಟ್ಟಲ್ಲ ಆರು ಸರ್ವನಾಶನೇ ಐನೆ ಕೃಷ್ಣನಾಡೆ ಬತ್ತಿಜರು ಕೃಷ್ಣಡೆ ಕೇಂಜರು ಅದೇ ದೇವರು ಪನೆರ್ಲ ಪೊತ್ತುಜರು ಅದೇ ಕೇನಂದೆ ದೇವರು ಪನ್ಪುಜರು ಅಲ್ಲ ಅವೇ ದೇವರು ಪೂರ ಗೊತ್ತುಂಡು ಅದೇ ಅಂಚ ನಮಲ ನಮಕ್ ಒಳ್ಳೆ ವಿಷಯ ಗೊತ್ತುಪ್ಪಡು ಇರಾಳ ಕೇಂಡ ಬೊಕ ಅಂಚಿನಕ್ಲೆ ಕೆಲವು ಜಾಗ ನಮ್ಮ ಕರ್ತವ್ಯ ಪುಣತೆ ಜೋಕ್ಲೆಗು ಅದೇ ನಮ್ಮ ವೆಲ್ ವಿಷರ್ನಕ್ಲೆಗ ಅತೆ ಅಕ್ಲಿಂಚ ಮನ್ಪೇರು ಅಪ್ಪ ನಾವು ಪನೋಡಪ್ಪ ಬೊಕ ನಮಗ್ ಗೊತ್ತುಂಡು ಪಂಡ ಜ್ಞಾನನು ತೋಜ ಒಂದು ಬರ್ಪುಣತ್ತು ಅವಲ ತಿರಿನಕ್ಲ ಲಕ್ಷಣ ಹತ್ತಿಗೆ ಇಲ್ಲ ವಿದುರ ಪನ್ಪೇರು ಮಹಾಭಾರತ ತಿರಿನಕ್ಲು ಬುಕ್ಕೋರಿಯ ಕೇನಂದ ಅಕ್ಲಿಗೆ ಎತ್ತೇ ಗೊತ್ತುಪ್ಪಾಡು ಬುಕ್ಕೋರಿಯ ಕೇನಂದೆ ಪನೆರ ಪೂಪುಜರಿ ದಯಪಂಡ ಕೇನಂದೆ ನಮ್ಮ ಪನೆರ ಪೋಂಡ ಅಪ್ಪಗ ವ್ಯಾಲ್ಯೂ ಇಜ್ಜಿ ನಮ್ಮ ಪಾತ್ರ ಅದೇ ಕೆಲವರು ಏರ ಪ್ರಶ್ನೆ ಅಂತನೇ ಏರ ಉತ್ತರ ಕೊರೊಂದು ಉಪ್ಪೇರು ಅವೇ ಅಂಚಾರೆ ಬಲ್ಲಿ ಅವೇ ನಮ್ಮ ಪಾತ್ರೆಗೆ ಯಾಪ ಬೆಲೆ ಬರ್ಪನ್ ಪಣ್ಣ ಕೇನ್ನಾಗ ಪನೋಡು ಅವೇ ನಮ್ಗೆ ಗೊತ್ತಿತ್ತಲ್ಲ ದೇವರೆಲ್ಲ ತುಲೆ ಅದೇ ಹರೆ ಪೂರ ಗೊತ್ತುಂಡು ಅದೇ ಅಣ್ಣ ಗೊತ್ತಿಜ್ಜ ಪಣ ಕೇನಂದ ಯಾರು ಆನ್ಸರ್ ಕೊರ್ಪುಜಾರು ಅವೇ ಈ ವಿಷಯ ನಮ್ಮ ಅರ್ಥ ಅಂತೋಡು ಶಾಸ್ತ್ರದ ನಮ್ಮ ಕಲ್ಪೋಡು ಅದೇ ಅಂಚದು ಇಡೀಗ ಈ ಶ್ಲೋಕ ಮಸ್ತ್ ಇಂಪಾರ್ಟೆಂಟ್ ಅವೇ ಮಾತೆಲ್ಲ ಕಲ್ಪೋಡು ಈ ವಿಷಯನ ಬೊಕ್ಕ ಗ್ರಾಮ್ಯ ಅದೇ ಗ್ರಾಮ್ಯ ಧರ್ಮ ಅದೇ ಗ್ರಾಮ್ಯ ಕತೆ ಅಂಚದು ಐದು ನಿವೃತ್ತಿಗೆ ಅದೇ ಪೊಕ್ಕಡೆ ಗ್ರಾಮ್ಯ ಕತೆ ಅವು ಮತ್ತು ಮಂತ್ ಟೈಮ್ ವೇಸ್ಟ್ ಮನ್ಪೆರ ಬಲ್ಲಿ ಅದೇ ಪಣ ಮೋಕ್ಷ ಧರ್ಮಡ್ ನಮ್ಮ ಆಸಕ್ತ ಅಡಿಗೆ ಭಾರಿ ಪೊರ್ಲುದ ಶ್ಲೋಕ ಅಂದುಲವೇ ಭಾರಿ ಒಂಜೊಂಜೆ ಶ್ಲೋಕ ಉಂಡತೆ ಮಸ್ತ್ ಇದೆಲ್ಲ ರಿಸೈಟ್ ಮನ್ಪುಗವೇ ನಮ್ಮ ಭಾರಿ ಪೊರ್ಲು ಉಂಡುಲ್ಲ ಶ್ಲೋಕ ನೆಟ್ಲ 4 ವಿಷಯನ ಪನ್ಪೇರು ಏನು 2 ಸರಿ 3 ಸರಿ ಪನ್ಪೇವೆ ಅದೇ ಕೆಲವು ಒಂಜಿ ಶ್ಲೋಕ ದಾಯ ಪಂಡೈತೆ ಪೂರ ಇಂಪಾರ್ಟೆಂಟೇ ಅಂಡ್ ಆಚಾರ್ಯ ನಕ್ಲು ಅದೇ ಒಯ್ನು ಮಾತ ಹೈಲೈಟ್ ಮನ್ಪೇರು ಐದು ನಮ್ಮ ಕೂಡ ಪನೋಡಪ್ಪ ಅದೇ ಅಂಚ ಕಲ್ತಾನೆ ಕೆಲವು ವಿಷಯ ಒಂಜಿ ಪಂಡ ಒಂಜಿ ಅಧ್ಯಾಯ ಓದೋದು ಮೈನ್ ಎಂಚಿನ ಪಂಡ ಐತ ಸಾರಾಂಶನು ಗ್ರಹಣ ಮನ್ಪೊಡಿ ನಮ್ಮ ಅಡಿ ಮೈನ್ ವಿಷಯ ಇಂಚಿನ ಮಂದಿರ ಪೂರೆಲ್ಲ ನಮಕ್ ನೆನಪುದಿಯರ ಸಾಧ್ಯ ಇಜ್ಜಿ ಅದೇ ಅಂಚದ್ದು ಶಾಸ್ತ್ರ ಸುಮಾರು ಉಂಡು ಅದೇ ತೆರಿಯೋಡಾಯಿನ ವಿಷಯ ಎಲ್ಲ ಸುಮಾರು ಉಂಡು ಅದೇ ನಮ್ಮಡಲ್ಲ ಟೈಮ್ ಎಲ್ಲ ಕಮ್ಮಿ ಉಂಡು ಅದೇ ಐತೆ ತೊಂದ್ರೆ ತಾಪತ್ರೆ ಮಸ್ತ್ ಉಂಡು ಬೋಡಾಯಿನ ಅದೇ ತತ್ ಸಾರಭೂತಂ ಸಾರ ನಮ್ಮ ಗ್ರಹಣ ಮನ್ಪೊಡಿಗೆ
అవే అటు మెయిన్ అది ఇంచిన మంతరి ఈ అధ్యాయుడు అదే ಭಗವದ್ಗೀತಾಡು 2ನೇ ಅಧ್ಯಾಯಡು ತಾತ ಮೈನ್ ವಿಷಯ ದೇವರು ಪಂತೇರತೆ ಜಾಸ್ತಿ ಹೈಲೈಟ್ ಒಯ್ ಕೊಡ್ತೇರು ನಮ್ಮ ಶರೀರತ್ತು ನಮ್ಮ ಆತ್ಮ ಅದೇ ಬೊಕ್ಕ ಪಂಡೇರು ಸುಖ ಬರಡು ದುಃಖ ಬರಡು ಲಾಭ ಅವಡು ನಷ್ಟ ಅವಡು ಗೆಲ್ಪಡು ಸೋಕ್ಪಡು ಒಂಜೇ ಲೆಕ್ಕ ಪಡ ನಮ್ಮ ಕೆಲಸ ನಮ್ಮ ಮನ್ಪೊಡಿಗೆ ಅದೇ ಬೊಕ್ಕ ಒಂದು ಫಲತ ಅಪೇಕ್ಷೆ ದೇರು ಬಲ್ಲಿನ ಪಂತೇರು ಅದೇ ಅವೇನು ಮಾತ್ರ ನಮ್ಮ ಅರ್ಥ ಮಂತೊಂಡ ಬೊಕ್ಕ ಒಂಜಿ ಬುದ್ಧಿವಂತ ವ್ಯಕ್ತಿ ಇಂಚು ಒಪ್ಪೇರು ಆ ವಿಷಯ ಪಂಡ ಐತ ಸಾರ ನಮ್ಮ ಗ್ರಹಣ ಮಂತ್ಪೊಡು ಪೂರೆಲ್ಲ ನಮಗೆ ನೆನಪು ದಿಯರೆ ಸಾಧ್ಯ ಉಂಡೆ ಪೂರ 2ನೇ ಅಧ್ಯಾಯ ಇಂಪಾರ್ಟೆಂಟೇ 72 ಶ್ಲೋಕಲ್ನ ಯಾನು నేను ಅಂಚ ದೀನ ಎಡ್ಡೆ ಅದೇ ಅಂಚ ತೀರುಂಡು ಅಕ್ಲು ಗ್ರಹಣ ಮಂತನ ಎಡ್ಡೆ ಅದೇ ಅವು ಆಯ್ಜಿಂದ ಐಟು ದಾದ ಮೈನ್ ವಿಷಯ ಪಂತಿರ ಆ ಸಾರಡ್ ನಮ್ಮ ಫೋಕಸ್ ಬೋರ್ಡ್ ಅದೇ ಹಾಂ ದಾದ ಪಂತೇರು ಅದೇ 2ನೇ ಅಧ್ಯಾಯದ 11ನೇ ಶ್ಲೋಕದ ಬತ್ತಿನ 30ನೇ ಶ್ಲೋಕ ಮುಟ್ಟ ಭಗವಂತ ದಾದ ಪಂತೇರು ಪಂಡ ನಮ್ಮ ಶರೀರತ್ತು ಆತ್ಮ ಅಂದು ಮೈನ್ ವಿಷಯ ಅದೇ ಈ ಉಂಜಿಲತ್ತು ಇರುವ ಶ್ಲೋಕ ಯೂಸ್ ಮನ್ಪೇರು ಬೊಕ್ಕ 31ನೇ ಶ್ಲೋಕದ ಬತ್ತಿನ 37 ಮುಟ್ಟ ನಮಕ್ ದಾದ ಮನ್ಪೇರು ಪಂಡ ನಮ್ಮ ಕರ್ತವ್ಯ ನಮ್ಮ ಮನ್ಪೋಡು ಐಟ ನಮ್ಮ ವಿಚಲಿತ ಬಲ್ಲಿ ಇಂಚಿನನೇ ಅವಡು ಅರ್ಜುನಗ ಅವನೇ ಪನ್ಪೇರು ಅರ್ಜುನ ಈ ಗೆಲ್ತನ ನೀ ಕಾಸ್ತಿನಾಪುರತ್ತ ರಾಜ್ಯತಿಗೂ ಸೋತುಂಡ ಈ ಸ್ವರ್ಗ ಪೋಪಾನ್ ಅಂಚಂದಿಕ ಲಾಭನೇ ಅದೇ ಬೊಕ್ಕ ಐದು ಬೊಕ್ಕದೇಟು ಭಗವಂತ ಪನ್ಪೇರು 54 ಮುಟ್ಟ 53 ಮುಟ್ಟ ಪಂಡ ಈ ಕೆಲಸ ಮನ್ಪೋಡು ಐಟು ಪಂಡ ಫಲತ ಅಪೇಕ್ಷೆ ದಿಯರ ಬಲ್ಲಿ ಅಲ್ಪ ನಿಷ್ಕಾಮ ಕರ್ಮನ್ ಪನ್ಪೇರು ಮುಲ್ಪ ಸಕಾಮ ಕರ್ಮನ್ ಮನ್ಪೇರು ಅವೇ 31-37 ಮುಟ್ಟ ಸಕಾಮ ಕರ್ಮ ಪನ್ಪೇರು ఒక 38 53ನೇ ಶ್ಲೋಕ ಮುಟ್ಟ 2ನೇ ಅಧ್ಯಾಯಡು ನಿಷ್ಕಾಮ ಕರ್ಮ ವರ್ಕ್ ವಿತ್ ಅಟ್ಯಾಚ್ಮೆಂಟ್ ವರ್ಕ್ ವಿತೌಟ್ ಅಟ್ಯಾಚ್ಮೆಂಟ್ ಅದೇ ಸಕಾಮ ಕರ್ಮ ನಿಷ್ಕಾಮ ಕರ್ಮ ರಡ್ಡೆ ನಿಷ್ಕಾಮ ಮನ್ಪೇರು ಪಂಡ ಇಟ್ಟು ಬರ್ಪುನ ಫೇಮಸ್ ಶ್ಲೋಕ ಪಂಡ ಇಂಚಿನ ಪಂಡ ಬಾರಿ ಪೊರ್ಲುದ ಫೇಮಸ್ ಶ್ಲೋಕ ಮಾತೆರೆಗ್ಲ ಗೊತ್ತುಂಡು ಕರ್ಮಣ್ಯೇ ವಾಧಿಕಾರಸ್ತೆ ಮಾ ಫಲೇಶು ಕದಾಚನ ಅರ್ಜುನನಿಗೆ ಕರ್ಮ ಮನ್ಪೇರ ಅಧಿಕಾರ ಉಂಡು ಫಲಕ್ಕೆ ಅಧಿಕಾರ ಪಂಡಿದಿ ಈ ಯೋಚನೆ ಮನ್ಪೋರ್ಚೇನು ಅದೇ ఒక లాస్ట్ భగవంత పనిపేరు ಒಂಜಿ ಬುದ್ಧಿವಂತ ಸ್ಥಿತಪ್ರಜ್ಞ ಇರ್ನ ಬುದ್ಧಿ ಸ್ಥಿರವಾದುಂಡು ಆ ವ್ಯಕ್ತಿನ ಲಕ್ಷಣ ಇಂಚಿನ ಆ ವ್ಯಕ್ತಿನ ಬಗ್ಗೆ ಪಂಡೇರು ಭಗವಂತ ಐತೋಸ್ಕರ ಆ ಪ್ರಶ್ನೆಗೆ ಏನ್ ಬೇರು ಈಗ ಭಗವಂತ ಫುಲ್ ಉತ್ತರ ಪಂದು ಪೋಪೇರು ಐ ಎಂಚ ಉಪ್ಪು ಅದೇ ಅಂಚದ ಆ ಸ್ಥಿತಿ ಇತ್ತನಾಗೆ ಆ ಮೋಕ್ಷನ್ ಪ್ರಾಪ್ತಿ ಮನ್ಪೇನು ಭಗವಂತ ಪನ್ಪೇರು ಅದೇ ಅಂಚ ಸುಮಾರು ಉಂಡು ಅದೇ ಕಲ್ಪರೆ ನಮಕ್ ಮಸ್ತ್ ಉಂಡು ಅಂಚ ಮುಲ್ಪ ನಮ್ಮ ಒಯ್ಟ್ ಜಿಂಜ ಆಸಕ್ತ ಆವಡು ಅದೇ ಇನ್ನು ಮುಲ್ಪ ಈ ಶ್ಲೋಕಡ್ ಪನ್ಪೇರು ಅಂಚದ ಶ್ಲೋಕ ಮೂಜಿ ಸರಿ ಪನ್ಪೆ ಬೊಕ್ಕ ನಮ್ಮ ರಿಪೀಟ್ ಮನ್ಪುಗವೆ ಗ್ರಾಮ್ಯ ಧರ್ಮ ವೃತ್ತಿಶ್ಚ ಮೋಕ್ಷ ಧರ್ಮಾರತಿಸ್ತಥಾ ಮಿತಮೇಧ್ಯಾದನಂ ಶಶ್ವತ್ ವಿವಿಕ್ತಾಕ್ಷೇಮ ಸೇವನಂ ಗ್ರಾಮ್ಯ ಧರ್ಮ ವೃತ್ತಿಶ್ಚ ಮೋಕ್ಷ ಧರ್ಮಾರತಿಸ್ತಥಾ ಮಿತಮೇಧ್ಯಾಧನಂ ಶಶ್ವತ್ ವಿವಿಕ್ತಾಕ್ಷೇಮ ಸೇವನಂ ನಾನವರ ಪನ್ಪೆ ಬೊಕ ಮಾತೆಲ್ಲ ರಿಪೀಟ್ ಮನ್ಪುಗದ ಆಯ್ಪಂಡ ಒಂಜಿ ಶ್ಲೋಕ ಪಂಡಲ 1000 ಪೆತ್ತ ದಾನವಂತನ ಫಲ ಬರ್ಪುಣಿಗೆ ಅಕಾರ್ಡಿಂಗ್ ಟು ಸ್ಕಂದ ಪುರಾಣ ಪಂಡ ಎತ್ತೋ ಶ್ರದ್ಧಾ ಭಕ್ತಿಡು ಒಂಜಿ ಶ್ಲೋಕಲ ಭಾಗವತದ ಪಠನ ಮನ್ಪುಡು ಪಂಡ ಹೆಚ್ಚಿನಗ್ಲೇ ಗೊತ್ತಿದ್ದೆವು ಅವೇ ಶಾಸ್ತ್ರ ಸ್ಪಷ್ಟ ಪನ್ಪುಂಡು ಅವೇ ಸ್ಕಂದ ಪುರಾಣ ಎತ್ತು ಪನ್ಪೇರು ಪಂಡ ಪಾದ ಅಂದೆ ಪನ್ಪೇರು ಪಾದ ಪಂಡ ಕಾಲು ಅಂಚ ಕಾಲು ಪಂಡ ಇತ್ತೆತುಲೆ నేను ಒಂಜಿ ಶ್ಲೋಕ ಪಂಡ ನೆತ ಅರ್ಧ ಏತಂಡು ಗ್ರಾಮ್ಯ ಧರ್ಮ ನಿವೃತ್ತಿಶ್ಚ ಮೋಕ್ಷ ಧರ್ಮ ರತಿಸ್ತತ ನು ಅರ್ಧ ಅಂಜದು ಒಂಜೇತ ಪಾದ ಪಂಡ ಕಾಲು ಗ್ರಾಮ್ಯ ಧರ್ಮ ನಿವೃತ್ತಿಶ್ಚ ಒಂಜಿ ಶ್ಲೋಕಲ್ನ ಶ್ರದ್ಧೆಡ್ ಪಂಡ ಕೇಂಡಲ ಯಾವನು ಪನ್ಪೇರು ಪಂಡ ಆತು ಶ್ರೇಷ್ಠವಾಯಿನ ಅಂಚಿನ ವ್ಯಕ್ತಿಗೆ ದೇವರಿಗೆ ಮಸ್ತ್ ಇಷ್ಟ ಆಪೆಗೆ ದೇವರ ಪನ್ಪನವೇ ಸ್ಕಂದ ಪುರಾಣ ಪನ್ಪೇರು ಈ ವಿಷಯ ಕೆಲವು ಪಂಡ ಕೆಲವು ವಿಷಯ ಉಂಡೆ ಮಸ್ತ್ ರಹಸ್ಯವಾಯಿನ ಅದೇ ಅಂಚದು ನಾನವರ ಪನ್ಪೇನು ಬೊಕ್ಕ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಗ್ರಾಮ್ಯ ಧರ್ಮ ವೃತ್ತಿಶ್ಚ ಮೋಕ್ಷ ಧರ್ಮಾರತಿಸ್ತಥಾ ಮಿತಮೇಧ್ಯಾದನಂ ಶಶ್ವತ್ ವಿವಿಕ್ತಾಕ್ಷೇಮ ಸೇವನಂ ಮಾತೆಲ್ಲ ಶ್ಲೋಕ ಪಲ್ನವೇ ಹರೇ ಕೃಷ್ಣ
ಗ್ರಾಮ್ಯ ಧರ್ಮಾನಿ ವರ್ತ್ಯ ಧರ್ಮಾನಿ ಕೃಷ್ಣ. ಗ್ರಾಮ್ಯ ಧರ್ಮಾಣಿ ವೃತ್ತಿಶ್ಚ ಮೋಕ್ಷ ಧರ್ಮಾರತಿಸ್ತಥಾ ಮಿತಮೇಧ್ಯಾಧನಂ ಶಶ್ವತ್ ವಿವಿಕ್ತಾ ಕ್ಷೇಮ ಸೇವನಂ. ಗ್ರಾಮ್ಯ ಧರ್ಮ ನಿವೃತ್ತಿಶ್ಚ ಅದೇ ಶಾಸ್ತ್ರ ರಡ್ಡುಂಡು. ನಿವೃತ್ತಿ ಮಾರ್ಗ ಪ್ರವೃತ್ತಿ ಮಾರ್ಗ ಅದೇ ಮಾತೆಲ್ಲ ಗೊತ್ತು. ನಿವೃತ್ತಿ ಬೊಕ್ಕ ಪ್ರವೃತ್ತಿ. ಅಂಜದ ಮುಲ್ಪ ಗ್ರಾಮ್ಯ ಧರ್ಮ ಪಂಡ ಪಾರಂಪರಿಕವಾಯಿನ ಧರ್ಮ ಅತೆ ಕೆಲವು ನಮ್ಮ ಒಂಜಿ ಕುಟುಂಬಡ್ ಬತ್ತನ ಒಂಜಿ ಆಚಾರ ಅಂಚಿನ ಮತ ಅಂಚದ ಪಂಡ ಅವು ನಮ್ಮ ಲಾಸ್ಟ್ ಪೊಯ್ಲೆಕ್ಕನೆ ಅತೆ ಫಸ್ಟ್ ನಮ್ಮಡ ಒಂದು ಆಪಣ ಅಂಚದ ಐದು ಜಾಸ್ತಿ ಪಂಡ ಐನ ನಮ್ಮ ಕಮ್ಮಿ ಅಂತೊಂದು ಬರೋಡಿ. ಅವೇ ಅಂಚದ ಅಂಚಿನ ಕೆಲವು ಉಪ್ಪುಂಡು ಪಂಡ ನಮ್ಮ ಶಾಸ್ತ್ರ ತೇರಿ ನಮಗೆ ಗೊತ್ತಾವ ನಮ್ಮ ನಿಜವಾದ ಒಯ್ಟ ಆಸಕ್ತಾವಡು ಮೋಕ್ಷ ಧರ್ಮ ರತಿಸ್ತಥ. ಗ್ರಾಮ್ಯ ಧರ್ಮ ನಮ್ಮ ನಿವೃತ್ತಿ ಪಡೆಯುವ ನೋಡು ಬೊಕ್ಕ ಮೋಕ್ಷ ಧರ್ಮಡ್ ಆಯ್ನಾತ ಆಸಕ್ತ ಹೊಡಿತು. ಮೋಕ್ಷ ಧರ್ಮ ಪಂಡ ಇಂಚಿನ ಅದೇ ಕೆಲವರು ಪ್ರಶ್ನೆ ಬರು ಅದೇ ಕಾಂಡೆ ಬೇಗ ಲಕ್ಕುನ ಅದೇ ಕಾಂಡೆ ಬೇಗ ಲಕ್ಕುನ ಭಾರಿ ಎಡ್ಡೆ ಅದೇ ಕಾಂಡೆ ಬೇಗ ಲಕ್ಕದು ದೇವರನ್ನು ಸ್ಮರಣೆ ಮನ್ಪುನ ಅದೇ ಪಂಡ ನಮಗೆ ಪೂರ ನಮಗೆ ಆರೋಗ್ಯ ಎಲ್ಲ ಎಡ್ಡೆ ಆಪುಣ ಅದೇ ಎಡ್ಡೆ ಮೆಮರಿ ಪವರ್ಲ ಬರ್ಪುಣ ಅನ್ನ ಬುದ್ಧಿ ಇತ್ತು ತೀಕ್ಷ್ಣ ಆಪುಣ ಕಾಂಡೆ ಏರು ಬೇಗ ಲಕ್ಕುವರು ಅವೇ ಅಲ್ಲ ಬುದ್ಧಿ ಭಾರಿ ತೀಕ್ಷ್ಣ ಉಪ್ಪುಂಡು ಬೊಕ್ಕ ಆ ಟೈಮಲ್ಲಿ ಎಡ್ಡೆ ಸಾಧನೆ ಮನ್ಪರೆ ಬೊಕ್ಕ ಕ್ಲಾಸ್ಗೆ ಏನೂನ ಜಪ ಮನ್ಪುನ ಅದೇ ಕಾಂಡೆ ಲಕ್ಕದು ಅಂಚೆನೆ ಬೊಕ್ಕ ಒಂದು ಇತ ರೀಡಿಂಗ್ ಕ್ಲಾಸ್ ಮಾತೊಂಡತೆ ಮತ್ತೆ ಟೈಮ್ ಇತ್ತುಂಡ ಅದೇ ಇಜ್ಜಿಂದ ನಿಕ್ಲ ಅದೇ ಇಲ್ಲಾಡ್ಲ ಮನ್ಪೊಲ್ಯವೇ ಓದುನ ಮತ್ತೆ ಮನ್ಪೋಡು ಮಂತುಂಡೆ ಎಡ್ಡೆ ಒಂಜಿ ಪೇಜ್ 2 ಪೇಜ್ ಅನ್ನ ದಿನಟ್ಟು ಓದುನ ಹ್ಯಾಬಿಟ್ ದಿಲೆ ಅವೇ ಎಡ್ಡೆ ಅಂಚಾಂಡಲ ದುಂಬು ಪೋಪ ಈಜಿ ನಾವು ಬುಕ್ಕು ಕಾಣತ್ತೆ ನಾವುಲೇ ಒಪ್ಪುಂಡು ಅದೇ ದುಂಬು ಪೋಪುನ್ನೇ ಇಜ್ಜವು ಅದೇ ಟೈಮ್ ಪಣ ಕೆಲವು ಭಕ್ತರು ಭಾರಿ ಇಂಟ್ರೆಸ್ಟೆಡ್ ಉಳ್ಳಾರ ಕಲ್ಪರ್ ಅದೇ ಅಂಚದ ಅವು ಎಡ್ಡೆ ನಮಕ್ ಅದೇ ದೇವರನ ವಿಷಯದ ಆಸಕ್ತಿ ದೀಪನ ಎಡ್ಡೆ ಅದೇ ಕೆಲವು ತುಲೆ ಕೆಲವು ಮಾತಾಜಿ ಹೆಂಗೆ ಫೋನ್ ಮನ್ಪರ ಹಾಕಲ್ಲ ಆತ ಬಿಸಿ ಪಾಪ ಡಾಕ್ಟರ್ ಅದೇ ಎಂಜಿನಿಯರಿಂಗ್ ಐಟ್ ಮತ್ತು ಪೆರಾಂಡಲ ಬತ್ತದ 4 ಪೇಜಿಲ ಓದ್ವೇರು ಕಮ್ಮಿಡು ಅದೇ ಒಂಜಿ ಮಾತಾಜಿ ಹೆಂಗೆ ಕಾಲ್ ಮಂತ್ ಪನ್ಪೇರು ಪ್ರಭುಜಿ ಅನ್ ಭಾಗವತ ಓದೊಂದುಲ್ಲ ಅವು ತಿಕ್ಕನೆ ಇರ್ಬೇಕು ಹೆಂಗೆ ಇತ್ತು ಖುಷಿ ಆವೊಂದುಂಡು ಪೇಷಂಟ್ ಇಜ್ಜಿ ಪಣ್ಣಗ ದೆತ್ತು ಓಪನ್ ಅಂತ ಏನೇ ತುಪ್ಪುನೆ ಇತ್ತ ಟೈಮ್ ಏನು ಚೂರ್ಲ ವೇಸ್ಟ್ ಮನ್ಪುಜಿ ಪನ್ಪೇರು ಆತು ಖುಷಿ ಆವೊಂದುಂಡು ಅರೆಗೆ ಓದು ನೆಟ್ ಕಲ್ಪು ನೆಟ್ ಅದೇ ತುಲೆ ಆತ ಬಿಸಿ ತಕ್ಲಿ ಮನ್ಪೇರಿಗೆ ಅದೇ ಬೊಕ ನಮ್ಮ ಅದೇ ಡಾಕ್ಟ್ರು ಇಂಜಿನಿಯರಿಂಗ್ ಅವು ಮತ್ತು ಕಲ್ಪನಾ ಕ್ಲಾತ್ ಮನ್ಪೇರಂಡ ನಮ್ಮ ಮನ್ಪೇರ ಆಪುಜಿಂದುಂಡೆ ಆಪುನ್ ಅದೇ ಅವು ನಮ್ಮ ಪಕ್ಕಡೆ ಪನ್ಪುನೆ ಬಾಯಿಡು ಅದೇ ಟೈಮ್ ಇಜ್ಜಿನ್ ಟೈಮ್ ಕೊರೋಡು ದೇವರಿಗೋಸ್ಕರ ಕೊಡೋಡು ದೇವರ ಪೂರ ಟೈಮ್ ನಮಗೆ ಸೆಟ್ ಮನ್ಪೇರವೇ ಟೈಮ್ ತುಲೆ ಭಕ್ತರ್ನ ತಿರಿನಕ್ಲ ಲಕ್ಷಣ ఒక భక్తేర్న లక్షణ ಅವರು ನಮಕ್ ಪನ್ಪೇರು ವಿದುರ ಪನ್ಪೇರು ಅವಂದ್ಯ ಕಾಲ ಅಂದು ತೆರಿನಕಲ್ ಪೊಕ್ಕಡೆ ಟೈಮ್ ವೇಸ್ಟ್ ಮನ್ಪೇರಿಗೆ ದಾಯ ಪಂಡ ವಶ್ಯಾತ್ಮ ಅಕಲ ಮನಸ್ಸು ಅಕಲ ಕಂಟ್ರೋಲ್ಡ್ ಉಂಡಿಗೆ ಅವಂದ್ಯ ಕಾಲ ವಶ್ಯಾತ್ಮ ఒక ಟೈಮ್ ನಕಲು ವೇಸ್ಟ್ ಮನ್ಪುಜಾರು ಶಾಸ್ತ್ರನೇ ಪನ್ಪುಂಡು ಕಾಲಕ್ಷೇಪೋನ ಕರ್ತವ್ಯ ಪೊಕ್ಕಡೆ ಟೈಮ್ ವೇಸ್ಟ್ ಮನ್ಪೇರವಲ್ಲಿ ಟೈಮ್ ಮಸ್ತ್ ಕಿಮ್ತಿ ಅದೇ ಎತ್ತು ಕಾಸು ಇರ್ದಿಲ್ಲ ಟೈಮ್ ಖರೀದಿ ಆಪುಂಡೆ ಬಿಲ್ಕುಲ್ ಜೊತೆ ನಿಕ್ಲಿ ಎತ್ತು ಕಾಸು ಕೊರ್ಲೆ ಟೈಮ್ ಖರೀದಿ ಮನ್ಪೇರ ಆಪುಂಡ ಒಂಜಿ ಟೈಮ್ ಪೋಂಡೆ ಅವು ಎತ್ತು ಕೋಟಿ ಗಟ್ಲೆ ಕೊರ್ದಿಲ್ಲ ಟೈಮ್ ಖರೀದಿ ಮನ್ಪೇರ ಆಪುಜ ಅಂಡ ಟೈಮ್ ಇತ್ತಂಡ ಕಾಸು ಮನ್ಪುಲಿ ನಮಕ್ ಅವೇ ಟೈಮ್ ಇತ್ತನ ಕಾಸು ಮನ್ಪುಲಿ ಅಂಡ ಕಾಸು ಇತ್ತನ ಟೈಮ್ ಖರೀದಿ ಮನ್ಪೇರ ಆಪುಜ ಇಟ್ ಊ ವ್ಯಾಲ್ಯೂಯಬಲ್ ಪಲ್ಲೆಗೆ ಟೈಮ್ ಚಾಣಕ್ಯ ಪಂಡಿತರು ಪನ್ಪೇರು ಇದೇನು ಅರ್ನ ನೀತಿ పోయిన టైం ఉనికి 60 కరోడ్ రూపాయి కొడుదులా గెతోనేరు అప్పుజి అయితే కెనరు అంచిన
ಟೈಮನ್ನು ವೇಸ್ಟ್ ಮನ್ಪೇರು ಅದೇ ಟೈಮ್ ವೇಸ್ಟ್ ಯಾಪಲ ಮನ್ಪೇರೆ ಬಲ್ಲತೆ ಅಣ್ಣ ಭಕ್ತಿರಿಗೆ ಅಂಚಿನ ಬುದ್ಧಿ ಕೊರ್ಪೇರು ದೇವರು ಅವೇ ಇರು ಹೊನೆಸ್ಟ್ ಆದುಲ್ಲೇರು ಪ್ರಾಮಾಣಿಕವಾದ ಭಕ್ತಿ ಮನ್ಪೇರು ಆಕ್ಲು ಓಲ್ಲ ಟೈಮ್ ವೇಸ್ಟ್ ಮನ್ಪುಜಾರ ಪಣ ಆಕ್ಲಿಗೆ ಎಂಚ ಟೈಮ್ದ ಸದುಪಯೋಗ ಪಡೆಯೋಡು ಅಂತ ಗೊತ್ತುಂಡು ಅದೇ ಅಂಚದಾಕ್ಲು ಏರ ಭತ್ತನಕಲ ಪಾತೆರಂದ ಕುಲ್ಲು ನಂಚ ಮತ್ತ ದಾಲ ಮನ್ಪುಜಾರ ಪಾತೆರುವೇರು ಎಡ್ಡೆಡ್ ಪಾತೆರು ಪಣ ಎಂಚಿನ ವಿಷಯ ಪಾತೆರೋಡು ಆಕ್ಲಿಗೆ ಎಂಚಿನ ಪಣದ ಕೊರಡು ಆಕ್ಲಿ ಪೂರ ಪಣ ಆಕ್ಲ ಟೈಮ್ ಫುಲ್ ಆಕ್ಲಿ ಎಡ್ಡೆಡ್ ಸ್ಪೆಂಡ್ ಮನ್ಪೇರು ಅದೇ ಟೈಮ್ ವೇಸ್ಟ್ ಆಂಡ ಕೆಲವರು ಅಂಚನಲ್ಲ ಎನ್ನುವರು ಪಂಡ ಕೆಲವರು ವಿಷಯನ ತಪ್ಪಾದ ಅರ್ಥವಂತು ನಮಗೆ ಏರ್ಲ ಬತ್ತಂಡ ನಮಗೆ ತಿಕ್ಕೆರ ಬತ್ತಂಡ ಮಕ್ಕಳ ಪಾತೆರ ಬಲ್ಯ ಟೈಮ್ ವೇಸ್ಟ್ ಮನ್ಪನ ಅದೇ ಅದು ಕೆಲವು ವಿಷಯನೂ ಉಂಡತೆ ಕೆಲವರು ತಪ್ಪಾದ ಇತ್ತ ತುಲೆ ನಮ್ಮ ಕೆಲವರು ಅಂಚಿನಲ್ಲ ಅಂತೂತೆ ಇತ್ತೆ ಒಂಜಿ ಬಸ್ಟ್ ಪೋಂದುಲ್ಲ ಏನು ಅದೇ ಅಲ್ಪ ಪಿಕ್ಚರ್ದ ಪದ್ಯ ಒಂದು ಉಂಟು ಅದೇ ಪಿಕ್ಚರ್ದ ಪದ್ಯ ಒಂದು ಏನಿಲ್ಲ ಬಸ್ಟ್ ಫೋನಾಗ ಪುಡ ಕೆಲವರು ಪಂಡ ಐಟು ದ್ವೇಷ ಮನ್ಪನೆ ಕಿಬಿ ಕೈ ಪತ್ತನೆ ಅದೇ ಐಟು ಬರೋದು ಪುಡು ತೇರಾ ಮೇರಾ ರಿಸ್ತಾ ಪುರಾಣ ಅಂತ ಅದೇ ಅಂಚ ನಮ್ಮ ಐಟು ದ್ವೇಷ ಮನ್ಪರ್ವಲ್ಲಿ ಅದೇ ಭಗವಂತನಲ್ಲ ನಮ್ಮಲ್ಲ ರಿಸ್ತಾ ಪುರಾಣ ನಮ್ಮ ಅಂಚೆ ನೋಡು ಅವೇ ತೇರಾ ಮೇರಾ ರಿಸ್ತಾ ಪುರಾಣ ಅಂಡ ಭಕ್ತರನ್ನ ಯೋಚನೆನೇ ಬೇತಿಪ್ಪುನ್ ಅದೇ ಕೆಲವರು ಐನ್ಲ ದ್ವೇಷ ಮನ್ಪನೆ ಅದೇ ಅಂಚ ಪಂಡ ನಿಜವಾದ್ಲ ಮುಕ್ತ ಆತ್ಮನ ಲಕ್ಷಣ ಕೆಲವು ಪನ್ಪೇರು ಅಕ್ಲು ಇಲ್ಲ ಅದೇ ಒಂಜಿ ಪಿಕ್ಚರ್ದ ಬತ್ತಲ್ಲ ಐನ್ ಎಡ್ಡೆ ಅಕ್ಲ ಯೋಚನೆ ಎಡ್ಡೆ ಉಪ್ಪಣಿ ಅಕ್ಲ ಥಾಟ್ ಎಡ್ಡೆ ಉಪ್ಪಣಿ ಅಕ್ಲ ಐನ್ ದ್ವೇಷ ಮನ್ಪುಜಾರು ಅದೇ ಪೂರ ಲಕ್ಷಣ ಪನೊಂದು ಪೋಪೇರು ಶಾಸ್ತ್ರ ಉಂಡತೆ ಪೂರ ಉಂಡು ಒಂಜಿ ನಿಜವಾಯಿನ ಭಕ್ತರು ಹೆಂಚ ಉಪ್ಪೇರು ಅವೇ ಅಂಚ ನಮ್ಮ ಉಯಿಲ್ನ ದ್ವೇಷ ಅದೇ ಅಂಚದ ಅಕ್ಲು ಅವು ಪದ್ಯ ಓಯ್ ಅದುಪ್ಪಡ ಅಂಡ ಅಕ್ಲ ಯೋಚನೆ ಅಲ್ಪ ದೇವೇರ್ನೇ ಅದುಪ್ಪುಂಡು ಅದೇ ಅಕ್ಲ ಸಂಬಂಧ ದೇವೇರ್ನೊಟ್ಟಿಗೆನೆ ಅದುಪ್ಪುಂಡು ಅಕ್ಲು ಇಲ್ಲ ದ್ವೇಷ ಮನ್ಪೇರೆ ಪೋಪುಜಾರು ನಾನು ಐಕೋಸ್ಕರ ಪನ್ನೇವೆ ಈ ವಿಷಯ ಪಣ್ಣ ಕೆಲವರಿಗೆ ಅಂಚಿನ ಬಗ್ಗೆ ಮಸ್ತ್ ತಪ್ಪು ಕಲ್ಪನೆ ಉಂಟು ಅದೇ ಕಿಬಿಕ್ ಕೈ ದೀಪನೆ ಅದೇ ಮನಸ್ಸಿಡ ಅವೇ ಯೋಚನೆ ಬರೋದು ಪುಣ್ಣಕ್ಲಿಗೆ ಅಂಚ ಮಂತನಲ್ಲ ಅವೇ ಅಂಚ ಯಾರೇ ಬಲ್ಲಿ ನಮ್ಮ ಅಂಚದ ಪಕ್ಕ ಉಪ್ಪೋಡು ನಾವು ಅಷ್ಟೇ ಅವೇ ಅಂಚದ ಅವು ಎಂಚ ನಮ್ಮ ಭಕ್ತಿವಂತ ನಮಗೆ ಗೊತ್ತಾಪನವೇ ಅಂಚದ ಮುಲ್ಪ ಈ ವಿಷಯನ ಪನ್ಪೇರು ನಮ್ಮ ಮೋಕ್ಷ ಧರ್ಮಡ್ ಯಾಪಲ ಆಸಕ್ತ ಅದು ಉಪ್ಪೋಡು ಬೊಕ್ಕ ಆಹಾರ ಲಂಚನೆ ಏತು ಬೋರ್ಡ್ ಆಯ್ತು ಅದೇ ಮಿತ ಮೇದ್ಯ ಒಂತಾಯಿನ ಶುದ್ಧವಾಯಿನ ಭೋಜನ ಅದೇ ಸಾತ್ವಿಕ ಆಹಾರ ನಮ್ಮ ಸ್ವೀಕಾರ ಮನ್ಪೋಡು ಬೊಕ್ಕ ವಿವಿಕ್ತ ಕ್ಷೇಮ ಸೇವನಂ ಅದೇ ಶಾಂತವಾಯಿನ ಜಾಗೆ ಪಂಡ ಭಕ್ತರ್ನ ಸಂಗಡ್ ನಮ್ಮ ಉಪ್ಪೋಡು ಅದೇ ಬಾಕಿದ ಸಂಗಡ್ ನಮ್ಮ ದೂರವಾದ ಉಪ್ಪೋಡು ಅದೇ ಇದೇನು ಮುಲ್ಪ ಪನ್ಪೇರು ಅಂಚದು ನೆಕ್ಸ್ಟ್ ತುಲೆ ಕೆಲವು ಪನ್ಪೇರು ಪುರ ಅಷ್ಟಾಂಗ ಯೋಗಡ್ ಫಾಲೋ ಮನ್ಪಡಾಯಿನ ವ್ಯಕ್ತಿ ಅಹಿಂಸೆ ಸತ್ಯನ ಅಭ್ಯಾಸ ಮನ್ಪೊಡಿ ಏರೆಗ್ಲ ಹಿಂಸೆ ಅದೇ ಕಾಯ ವಾಚ ಮನಸ ಹಿಂಸೆ ಕೊರೆಗೆ ಪಂಡ ಎಂಚ ಪಂಡ ಉದ್ದೇಶಪೂರ್ವಕವಾದವೇ ತುಲೆ ನೆಟ್ಲ ಉಂಡು ಕಲ್ಪೆರೆ ಒಂಜೊಂಜೇಟು ಮಸ್ತ್ ಉಂಡು ತುಲೆ ಒಂಜಿ ತಿರಿನಕ್ಲು ಉದ್ದೇಶಪೂರ್ವಕವಾದ ಏರೆಗ್ಲ ಹಿಂಸೆ ಕೊರೆಗೆ ಪಂಡ ಅಕ್ಲು ಮಿಸ್ಅಂಡರ್ಸ್ಟ್ಯಾಂಡ್ ಆದ ಮಂತ್ರ ಐಕ್ ಮೆಕ್ಲು ರೀಸನ್ ಅತ್ತು ಐಕ್ ಅಕ್ಲೇ ರೀಸನ್ ಅದೇ ಉದ್ದೇಶಪೂರ್ವ ಕೆಲವರು ಅಂಚ ಆಯ್ಗ ಅಂಚಾವಡು ಐಕ್ಕೋಸ್ಕರ ನಾನು ಅಂಚ ಪಾತೀರಿ ಅಂಚ ಮಂತೆ ಅಂಡ ತಿರಿ ನಕ್ಲು ಉದ್ದೇಶಪೂರ್ವಕವಾದ ಎರೆಗ್ಲ ಹಿಂಸೆ ಕೊರ್ಪುಜಾರ ಅಂಡ ಅಕ್ಲಿಗೆ ಅಕ್ಲ ಪಾತ್ರೆ ಹಿಂಸೆ ಆಂಡ ಅಕ್ಲ ಕಾರಣ ಅತ್ತವು ಅಕ್ಲೆ ಕಾರಣ ಅಕ್ಲ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಅಕ್ಲ ತಪ್ಪು ಕಲ್ಪನೆನೇ ಕಾರಣವೇ ಪೂರ ರಹಸ್ಯ ಶಾಸ್ತ್ರ ಗುಡ್ಪದ್ ಬಂದ್ಪುಂಡು ಬೊಕ್ಕ ಕಂಡಂದು ಉಪ್ಪುನ ಕಳ್ಳತನ ಬೊಕ್ಕ ತನ್ನ ಪೋಷಣೆಗೆ ತುಂಡು ಆತೇನೆ ಅಕ್ಲು ಐಟು ತೃಪ್ತಿ ಆಪನೆ ಸ್ವತ್ತರದು ಏತು ಬೋರ್ಡ್ ಆತು ಬೊಕ್ಕ ಒಂದು ಬ್ರಹ್ಮಚಾರಿನ ಅಕ್ಲೆ ಪಂಡ ಏರು ಯೋಗ ಮನ್ಪೇರು ಅಕ್ಲೆ ಕೆಲವು ನಿಯಮನ್ ಪನೂನ್ ಪೋಪೇರು ಬೊಕ್ಕ ಕಾಮ ಜೀವನದ ಪಿರ ಬರ್ಪುನ ಬೊಕ್ಕ ತಪಸ್ಸನ್ನು ಆಚರಿಸವನ ಶುಚಿ ಆದುಪ್ಪುನ ಅದೇ ಪಣ ಶುಚಿ ಪಂಡ ಪಿದ ಹಿಡ್ದು ಮಾತ್ರ ಅತ್ತದೇ ಸೆಂಟ್ ಪಾರ್ದು ಮೀದು ಅವತ್ತು ಉಲ ಹಿಡ್ದಲ್ಲ ಶುದ್ಧತೆ ಬೋಡಿನ ಅದೇ ಉಲೈ ಶುದ್ಧಿ ಉಪ್ಪೋಡಾಯನ ಮಸ್ತ್ ಇಂಪಾರ್ಟೆಂಟ್ ಅವೇ ಕೆಲವ್ರನ್ನ ಪಿದೈ ಭಾರಿ ಶುದ್ಧಿ ಉಪ್ಪುಣು ಉಲೈ ಮಾತ ಫುಲ್ಲು ಗಲೇಜಿ ಅವೇ ಪಿದೈ ಸೆಂಟ್ ಡ್ರೆಸ್ ಅದೇ ವಾಚ್ ಪೂರ ಸ್ಟೈಲ್ ತುಂಡ ಭಯಂಕರ ಉಲೈ ಮಾತ್ರ ಕಚಡ ಉಪ್ಪುಂಡು ಅವೇ ಅಂಡ ಧ್ಯಾನ ಅನ್ಪುನಕ್ಲು ಉಲೈದ ಶುದ್ಧಿ ಆದುಪ್ಪೋಡು ಪಿದ ಇದ್ದಲ ಶುದ್ಧಿ ಆದುಪ್ಪೋಡು ಅವೇ ಬೊಕ್ಕ ಶಾಸ್ತ್ರನ ಅಧ್ಯಯನ ಅನ್ಪುನ ಸ್ವಾಧ್ಯಾಯ ಅವೇ ಬೊಕ್ಕ ದೇವೋತ್ತಮ ಪರಮ ಪುರುಷನ ಪರಮ ರೂಪನ ಅರ್ಚಿಸೋಡಿ ಅದೇ ಸ್ವಾಧ್ಯಾಯನ ಮುಲ್ಪ ಪನ್ಪೇರು ಭಾರಿ ಪೊಲ್ಲುಡ್ ಪ್ರಭುಪಾತ್ ಪನ್ಪೇರವೇ ಶಾಸ್ತ್ರ ಏತ್ ಇಂಪಾರ್ಟೆಂಟ್ ನಮಕ್ಕವೇ ಶಾಸ್ತ್ರ ಇಜ್ಜಿಂದ ನಮಗೆ ಸರಿಯಾದ ಭಕ್ತಿ ಮನ್ಪೇರ್ನ ಅಪ್ಪು ನಮ್ಮ ಸಾಧ್ಯ ತಪ್ಪು ಅವೇ
पण ಈ ಶಾಸ್ತ್ರ ಎಂಚಿನೋಣೆ ನೀನು ಶ್ಲೋಕ ಅವೇ ಪಾಡ್ದೇವೆ ಬಾರಿ ಪೊರ್ಲದ ಶ್ಲೋಕ ಪಾಡ್ದೆ ನೀನು ವಿಷ್ಣು ಧರ್ಮೋತ್ತರ ಪುರಾಣ ಅರ್ಥ ಅವೇ ದೇವರ ದಾದ ಆರ್ಡರ್ ಕೊರ್ಪಾರು ಪಂಡ ಕೆಲವರೇ ದಾದಾಪುಣು ಶಾಸ್ತ್ರನ ಮತ್ತು ನಿಂದನೆ ಮನ್ಪುಣೆ ಅದೇ ಎಡ್ಡೆಡೆ ಮಸ್ತ್ ದುವಾಯಿನಕ್ಲೆ ಅದೇ ಶಾಸ್ತ್ರನೊಂದು ಅವು ನಿಜವಾಯಿನ ಭಕ್ತಿ ಎತ್ತವೆ ಶಾಸ್ತ್ರಗಳನ್ನ ಪೂರಾ ರೆಸ್ಪೆಕ್ಟ್ ಮನ್ಪುಡು ಪೂರಾ ಶಾಸ್ತ್ರ ವೇದ ಆವಡು ಪುರಾಣ ಆವಡು ಇತಿಹಾಸ ಆವಡು ಉಪನಿಷತ್ ಆವಡು ಪೂರಾ ನಮ್ಮ ರೆಸ್ಪೆಕ್ಟ್ ಇಡ್ತೋಡು ಅಕ್ಲೇ ನಿಜವಾಯಿನ ಭಕ್ತರನ್ನು ದೇವರು ಪನ್ಪೇರು ಅವೇ ನಿಜವಾಯಿನ ಭಕ್ತರು ಅಕ್ಲಿಗೆ ಏರಿ ಅಪ್ಪಲ್ಲಿ ರೆಸ್ಪೆಕ್ಟ್ ಮನ್ಪೇರು ಶಾಸ್ತ್ರ ಒಂದು ದೇವರನ ಆಜ್ಞೆ ಲಾ ಬುಕ್ ಅವೇ ಅವು ನಮ್ಮ ತೋಲಿ ಶಾಸ್ತ್ರ ದೇವರ ದಾದ ಪಂತರ ಇನ್ನು ನಮ್ಮ ತಿರಿಯೋಣ ಅವೇ ಶಾಸ್ತ್ರ ಮಸ್ತ್ ಇಂಪಾರ್ಟೆಂಟ್ ಶಾಸ್ತ್ರ ಇಜ್ಜನ್ ನಮಗೆ ಭಕ್ತಿ ಮನ್ಪೇರ ಇದು ಇಜ್ಜನ್ ಪಂಡ ಶಾಸ್ತ್ರ ಇಜ್ಜನ್ ನಗ್ಲ ಭಕ್ತಿ ನಮ್ಮ ತೂಪದೆ ಬಾಯಿಡ್ ಮಾತ್ರ ಎಂಕ್ಲೆಗ್ ಮಸ್ತ್ ಭಕ್ತಿ ಅದೇ ಎಂಕ್ಲೆಗ್ ಮಸ್ತ್ ಭಕ್ತಿ ಎಂಚ ಅವು ಗೊತ್ತಿಜ್ಜ ಅದೇ ಇಂಚ ಪನ್ಪುನಕ್ಲು ಉಲ್ಲೇರ್ ತುಲೆ ಮಸ್ತ್ ಭಕ್ತಿ ಅಕ್ಲ ಲೆಕ್ಕಡ ಮಸ್ತ್ ಭಕ್ತಿ ನಮಕ್ ದೂನ ಗೊತ್ತಾಗ್ಬಿಡು ಭಕ್ತಿ ಎಂಚಿನ ಶಾಸ್ತ್ರ ಓಪನ್ ಬಂತದವೆ ಇದೇನು ಪೂರ ಮುಲ್ಪ ಪ್ರೊಪತ್ ಪನ್ಪೇರು ಬಾರಿ ಪೊರ್ಲುಡು ಮುಲ್ಪ ತೆರಿಪಾವೇರು ಅಂಚದ ಬೊಕ್ಕ ನರೋತ್ತಮ್ ದಾಸ್ ಠಾಕೂರ್ ದಾದ ಪಂತೇರು ಆಧ್ಯಾತ್ಮಿಕ ಜೀವನದ ಬೆಳವಣಿಗೆಡಿ ಮೂಜಿ ಮಾರ್ಗ ದರ್ಶಕರು ಮಸ್ತ್ ಇಂಪಾರ್ಟೆಂಟ್ ಒಂಜಿ ಗುರುನ ಭಕ್ತಿ ಸೇವದ ಯೋಗ ಅನುಷ್ಠಾನದ ಪ್ರಮಾಣ ಶಾಸ್ತ್ರ ಗ್ರಂಥಲೇನು ವಿಧಿಸಾರು ಪಂಡ ಒಂಜಿ ಸಂಪ್ರದಾಯದ ಬರ್ಪುನ ಆಚಾರ್ಯರ ಅಂಕ್ಲೆ ಎಂಚ ಉಪ್ಪೇರು ಪಂಡ ಅಕ್ಲ ನಮಗೆ ಎಂಚಿನ ಪಂಡಲ ಶಾಸ್ತ್ರದ ಆಧಾರದೇ ಪನ್ಪೇರು ಅದೇ ಐಟ್ರ ಅರ್ಥ ಅಂತ ನೋಡು ಈರು ನಿಜವಾಯಿನ ಗುರು ಈರು ಡೋಂಗಿ ಅದೇ ಡೋಂಗಿ ಮತ್ತ ಅವೇ ಶ್ಲೋಕಲೇಜಿ ದಾಲೇಜ್ ಫುಲ್ಲು ಮನಸ್ತಾನೆ ಅಂಚ ಇಂಚ ಅವೇ ಟೈಮ್ ಬೆಸ್ಟ್ ಅನ್ಪಾರ ನಮ್ಮ ಅದೇ ಅತ್ತಂದೆ ಶಾಸ್ತ್ರ ಆಧಾರದ ಮಾತ್ರ ಅಕ್ಲು ಬೋಧಿಸವೆ ನಮಕ್ ಅದೇ ಮನಸ್ಸು ಬತ್ತಲೆಕ ಪಾತ್ಯರುಣ್ಣ ಇಜ್ಜರಿಗೆ ಅಂಚಾಯನ ಇರ್ದವರ ಯೋಗಾನುಷ್ಠಾನಗ ಪ್ರಮಾಣವಾಯಿನ ಶಾಸ್ತ್ರ ಗ್ರಂಥನ ಅಧ್ಯಯನ ಮನ್ಪುನ ಅಗತ್ಯ ಅಂತ ಪ್ರಭುಪಾದ ಪನ್ಪೇರು ಅದೇ ಪ್ರಭುಪಾದ್ ಪೂರ ಜಾಗ ಇಲ್ಲ ಪ್ರಭುಪಾದ್ಲ ಉಂಡತೆ ನಮ್ಮ ಆಚಾರ್ಯರು ಇಸ್ಕಾನ್ ಸಂಸ್ಥದ ಆಚಾರ್ಯರಾಯಿನ ಶ್ರೀಮದ್ ಕೃಷ್ಣ ಕೃಪಾಮೂರ್ತಿ ಅಭಯ ಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪದತೆ ಆರ ಅಮೇರಿಕಾಗ ಪೋಪನಿಗೆ ದುಂಬು ಮೂಜಿ ವರ್ಷ ರಾಧಾ ದಾಮೋದರ ದೇವಸ್ಥಾನ ಬೃಂದಾವನ ಕುಳ್ಳುದು ಅರ ಶಾಸ್ತ್ರ ಅಧ್ಯಯನ ಮಂದೇರು ಪೂರ ಅರೆಗೆ ಪೂರ ಗೊತ್ತುಂಡು ವೇದ ಪುರಾಣ ಇತಿಹಾಸ ಮಹಾಭಾರತ ಅರೆ ಪೂರ ಕೊರೋಡೊಂದು ಇತ್ತುಂಡು ಅಣ್ಣ ನಮಕ್ ಇಂಪಾರ್ಟೆಂಟ್ ಆಯ್ನ ಕೊಡ್ತೇರು ಭಗವದ್ಗೀತಾ ಭಾಗವತಂ ಅರೊಂಜಿ ಲೆಕ್ಚರ್ಲ ಪನ್ಪೇರು ಇಜಿನ ನಮಕಿದೆ ಮಹಾಭಾರತ ಪೂರಲ್ಲಿ ತಿಕ್ಕುದು ಅವೇ ಅಂಡಿ ತಾರ ಕುರ್ಲೆ ನಮ್ಮ ಅಧ್ಯಯನವಂತ ನಮ್ಮ ಭಕ್ತಿಡ್ ಪ್ರಗತಿ ಸಾಧಿಸವೇ ಅಂಚದ ಐನ ಮುಲ್ಪ ಪನ್ಪೇರು ಶಾಸ್ತ್ರಾಧ್ಯಯನ ಮನ್ಪಂದೆ ಯೋಗಾಭ್ಯಾಸ ಮನ್ಪುನ ಖಾಲಿ ಟೈಮ್ ವೇಸ್ಟ್ಗೆ ಕಾಲಕ್ಷೇಪ ಅವೇ ಟೈಮ್ ವೇಸ್ಟ್ ಅಂಚ ಮುಲ್ಪ ಕೆಲವು ವಿಷಯ ಪನು ఒక ಮೌನಾನ ಆಚರಿಸೋಡು ಒಂದು ಪೂರ ಯೋಗ ಮನ್ಪುನಕ್ಲೆ ಪನ್ಪುನೆ ನಾನಾ ಯೋಗ ಆಸನಲೆ ಹಿಡ್ದು ಸ್ಥಿರತೆನ ಗಳಿಕೆ ಮನ್ಪೋಡು ఒక ಪ್ರಾಣವಾಯುನು ಕಂಟ್ರೋಲ್ ಮನ್ಪೋಡು ಪ್ರಾಣವಾಯುನ ಕಂಟ್ರೋಲ್ ಮನ್ಪುನೆ ಪಣ ಪ್ರಾಣಾಯಾಮ ఒక ಇಂದ್ರಿಯಲೇನ ಇಂದ್ರಿಯ ವಿಷಯಲೆ ಹಿಡ್ದು ಪಿರಗೆತ್ತೊನ್ನ ಅಂಚದು ಯಮ ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ ಅವೇ ಪ್ರತ್ಯಾಹಾರ ಪನ್ಪೇರವೇ ಇಂದ್ರಿಯಲೇನ ಇಂದ್ರಿಯ ವಿಷಯದ ಪಿರಗೆತ್ತೊನ್ನ ಬೊಕ್ಕ ಮನಸ್ಸನ್ನ ಹೃದಯಡ್ ನೆಲೆ ಮನ್ಪುನ ಧಾರಣ ಅವೇ ಧಾರಣ ಅಂತ ಪನ್ಪೇರ ಅಂಚ ಒಂದು ಪೂರ ಪ್ರೋಸೆಸ್ ಪನ್ಪುನೆ ಅಷ್ಟಾಂಗ ಯೋಗದ ಉಂಡತೆ ಇನ್ನು ತಿರಿಪ ಒಂದು ಪೋಪನೆ ಯಮ ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ ಧಾರಣ ಧ್ಯಾನ ಸಮಾಧಿ ಎನ್ಮ ಅಂಗ ಅಷ್ಟಾಂಗ ಯೋಗದವೇ ಐನ್ ಮುಲ್ಪ ಪನ್ನೊಂದು ಪೋಪೇರು ಅಂಚದು ಬೊಕ್ಕ ಪ್ರಾಣ ಬೊಕ್ಕ ಮನಸ್ಸು ದೇಹದೊಲೈ ಆಜಿ ಚಕ್ರದೊಲೈ ಸ್ಥಿರ ಮನ್ಪುನ ಮೂಲಕ ದೇವೋತ್ತಮ ಪರಮಪುರುಷನ ದಿವ್ಯ ಲೀಲೆನ ಏಕಾಗ್ರ ಮನ್ಪುನ ಮನಸ್ಸಿನ ಸಮಾಧಿ ಬೊಕ್ಕ ಸಮಾಧಾನ ಅಂತ ಪನರಾಪುಣು ಅಂಚದ ಮುಲ್ಪ ಧ್ಯಾನ ಬೊಕ್ಕ ಸಮಾಧಿನ ಪನೊಂದುಲ್ಲೆ ಈ ರಡ್ಡು ಶ್ಲೋಕಡವೆ ಪೂರ ಅಷ್ಟಾಂಗ ಯೋಗದ ವಿಷಯನೇ ಮುಲ್ಪ ತೆರಿಪಾವನ್ ಪೋಪನೆ ಕಪಿಲ ಭಗವಂತ ಎಡ್ದು ಬೊಕ್ಕ ಪನ್ಪೇರು ಈ ವಿಧಾನಲೆಡ್ದು ಇಜಿನ ಬಾಕಿದ ಉತ್ತಮವಾಯಿನ ವಿಧಾನಲೆಡ್ದು ಹೈಕ ಭೋಗರ್ದ ಸದಾ ಆಕರ್ಷಿತ ವಾಪನ ದೂಷಿತ ಅನಿಯಂತ್ರಿತ ಮನಸ್ಸನ್ನು ವಶಟ್ಟು ಮನ್ಪುಡು ಮನಸ್ಸನ್ನು ಕಂಟ್ರೋಲ್ ಮಾಡು ಇದು ಧ್ಯಾನ ಮನ್ಪುಂದಾಯ್ ಮನಸ್ಸನ್ನು ನಿಯಂತ್ರಣ ಮನ್ಪರೆಗೋಸ್ಕರ ಅದೇ ಮನಸ್ಸನ್ನು ಕಂಟ್ರೋಲ್ ಕನೆಯರೆಗೋಸ್ಕರ ಈ ರೂಲ್ಸ್ ಫಾಲೋ ಅಂತ ಧ್ಯಾನ ಮನ್ಪುಡು ಮುಲ್ಪ ಈ ವಿಧಾನ ಅರ್ಧ ತುಲೆ ನಮಗೆ ತೀರ್ನ ಈ ವಿಧಾನ ಅರ್ಧ ಪಂಡ ಧ್ಯಾನದ ಮೂಲಕ ಈಜಿನ ಬೇತು ವಿಧಾನ ಜ್ಞಾನ ಯೋಗನ ಕರ್ಮ ಯೋಗನ ಭಕ್ತಿ ಯೋಗನ ಈ ಭಕ್ತಿ ಯೋಗ ಈಸಿ ಭೋಗಡ್ ಸದಾ ಆಕರ್ಷಿತನತೆ ಭಾಗವತ ಡೇಕರ್ ಪಂಡ
ಏತದ್ದಿ ಆತುರ ಚಿತ್ತಾನ ಮಾತ್ರ ಸ್ಪರ್ಶೇಚ್ಛಯಾಮುಹು. ಕಲಿಯುಗದಕ್ಲ ಪಂಡ ಒಂದು ಆತಂಕ ಬೊಕ್ಕ ಚಿಂತೆ ಹಿಡ್ದು ಕೂಡ್ನಕ್ಲು ಆತುರ ಚಿತ್ತ ಅದೇ ಅಂಚಿನಕ್ಲು ದಾದ ಅನ್ಪೊಡಿಗೆ ಇಂದ್ರಿಯ ತೃಪ್ತಿಡಿ ಯಾಪಲ ಆಸಕ್ತ ಏನಕ್ಲು ಅಂಚಿನಕ್ಲು ಬಾಕಿದ ವಿಧಾನ ಹಿಡ್ದು ಪಣ ದೂಷಿತವಾಯಿನ ಮನಸ್ಸನ್ನು ಅನಿಯಂತ್ರಿತವಾಯಿನ ಮನಸ್ಸನ್ನು ವಶ ಮನ್ಪೋಡು ಅಂತ ಪನ್ಪರು, ಮನಸ್ಸು ಕಂಟ್ರೋಲ್ಗೆ ಬರೋಡಿ. ಇಂಚ ವ್ಯಕ್ತಿ ಪಂಡ ತನ್ನನ್ನು ದೇವೋತ್ತಮ ಪರಮ ಪುರುಷನ ಚಿಂತನೆಡು ನೆಲೆ ಮನ್ಪೋಡು, ನಮ್ಮ ದೇವರನ್ನ ಚಿಂತನೆ ಮನ್ಪೋಡು ಯಾಪಲ ಅವೇನು ಮುಲ್ಪ ಪನೊಂದುಲ್ಯಾರ ಬೊಕ್ಕ ಐಕೋಸ್ಕರವೇ ಇಂಚಿನ ಜಾಗೆಗೆ ಪೋಡತ್ತೆ ಇಂದು ಭಗವದ್ಗೀತೆ ಬರ್ತನೇ ಶ್ಲೋಕ. ಶುಚೌ ದೇಶೆ ಪ್ರತಿಷ್ಠಾಪ್ಯ, ಮನಸ್ಸು ಬೊಕ್ಕ ಆಸನ ಭಂಗಿನ ನಿಯಂತ್ರಿಸನ ಬೊಕ್ಕ ವ್ಯಕ್ತಿ ಒಂಜಿ ಪವಿತ್ರವಾಯಿನ ಏಕಾಂತವಾಯಿನ ಜಾಗೆಡು ಆಸನನ್ ಪಾಡು ಸರಳ ಭಂಗಿಡು ಕುಲ್ಲುವುದು, ದೇಹನ ನೆಡೊಂದು ಶ್ವಾಸೋ ನಿರೋಧನ ಅಭ್ಯಾಸ ಮನ್ಪಡು, ಪ್ರಾಣಾಯಾಮ ಅನ್ಪಡು. ಪ್ರಾಣಾಯಾಮ ಅನ್ಪುನ ದಾಯಪಂಡ ಮನಸ್ಸನ್ನು ಕಂಟ್ರೋಲ್ ಮನ್ಪರಗೋಸ್ಕರವೇ ಅಂದ್ರೆ ಬೊಕ್ಕ ನಮ್ಮ ಎಲ್ಲ ಈ ವಿಷಯನ ಕಲ್ಪುಗ ನೆಕ್ಸ್ಟ್ ಪ್ರಾಣಸ್ಯ ಇದನ್ನು ಪನ್ಪರವೇ ಇದನ್ನು ನಮ್ಮ ಎಲ್ಲದ ಕ್ಲಾಸ್ ಚರ್ಚೆ ಮನ್ಪುಗ ಮಸ್ತ್ ವಿಷಯ ಉಂಡು ಐಕೋಸ್ಕರ ಪನ್ನೆ ನಮ್ಮ